नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं ततो जयमुदीरये। ततो जयामुदीरये। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया। भागवतेवया भगवती उत्तमा श्लोके भगवते भक्तिर्भवति नैष्टिकी। ಹರೇ ಕೃಷ್ಣ ಹರೇ ಕೃಷ್ಣ. ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೇಗ್ಲ ಹರೇ ಕೃಷ್ಣ ಅಂಚನಮ್ಮ ಅಷ್ಟಾದಶ ಪುರಾಣಲೆಡ್ ಸರ್ವಶ್ರೇಷ್ಠವಾಯಿನ ಪುರಾಣ ಭಾಗವತಂ ಪುರಾಣದ ರಾಜ ಗ್ರಂಥರಾಜ್ ಅಂಚದೈತ ವಿಷಯ ತೋನ್ನುಲ್ಲ ಮೂಜನೇ ಸ್ಕಂದದ 26ನೇ ಅಧ್ಯಾಯಡುಲ್ಲ. ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವಗಳು ಅವೇ ಭೌತಿಕ ಪ್ರಕೃತಿದ ತತ್ವ ಅಂಚದ ಭೌತಿಕ ಪ್ರಕೃತಿ ಇಂಚಾಣ ಅಂಚದ ಸಾಂಖ್ಯ ವಿಶೇಷವಾದ ಪನ್ಪೇರ ಐತ ಮಹಿಮೆಲ್ಲ ಇರೋ ಸಾಂಖ್ಯ ವಿಷಯನ ಅರ್ಥ ಮಂತೋನ್ ಬೇರೆಗೆ ಪಂಡ ದೇವರ್ಲ ಅಂಚನೆ ಫಸ್ಟ್ ಸಾಂಖ್ಯನೇ ಕಲ್ಪವನೆ ದಾಯಪಂಡ ಫಸ್ಟ್ ನಮ್ಮ ತೆರಿಯೋಡ ಐನನೆ ಜಡ ಬೊಕ್ಕ ಚೇತನ ದ ಡಿಫರೆನ್ಸ್ ಅದೇ ಭಗವದ್ಗೀತೆ ತೋಳ್ನ ಸಾಂಖ್ಯ ಯೋಗನೆ ಅದೇ ಫಸ್ಟ್ ಭಗವಂತನ ಉಪದೇಶನವೇ. ನಮ್ಮ ಈ ಜಡ ವಸ್ತತ್ತು ನಮ್ಮ ಚೇತನ ಅದೇ ಐತ ಡಿಫರೆನ್ಸ್ ಇಂಚಿನ ನಮ್ಮ ಅರ್ಥವಂತನ ಐತ ಪ್ರಯೋಜನ ಮುಲ್ಪ ಕಪಿಲ ಭಗವಂತ ನಮ್ಮ ಮುಲ್ಪ ಪಂಡೇರು ಬೊಕ್ಕ ಜೀವ ಪ್ರಕೃತಿ ಪುರುಷ ಐತ ವಿಷಯ ತೆರಿಪಾಯರು ಬೊಕ್ಕ ಪ್ರಧಾನ ಅದೇ 24 ತತ್ವ ಐನ್ ಪಂಡೇರು ಬೊಕ್ಕ ಐನೆತ ಗುಣಲಕ್ಷಣ ಪಂಡೇರು ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಅದೇ ಐಟೇತೇದು ಗುಣ ಉಂಡು ಐದು ಬೊಕ್ಕ ಇತ್ತೆ ಕಾರ್ಯ ಸೃಷ್ಟಿಲ ನಮ್ಮ ತುಯ್ಯ ಅವಲೆಂಚ ಆಪುಂಡು ಐದು ಬೊಕ್ಕ ಇತ್ತೆ ವಿರಾಟ ರೂಪದ ಅಂಗದ ಸೃಷ್ಟಿ ಎಂಚಾವನುಂಡು ಅವೇ ಐನು ಮುಲ್ಪ ಕಪಿಲ ಭಗವಂತ ಅರ್ನ ಅಮ್ಮ ಐನ ದೇವಹೂತಿಗ ಈ ವಿಷಯನ್ ಪೂರಲ್ಲ ಬಾರಿ ಪೊರ್ಲು ಪ್ರತಿಯೊಂದು ವಿಷಯ ಪಣ ನಮ್ಮ ಜೀವನದ ತೆರಿಯೋಡ ಐನ ವಿಷಯನ್ ಪೂರ ಅರ್ಧಾದ ಒಂದು ಪೇರು ಪಂಡದ ಕೊರ್ಪೇರು ಅಂಚಂದು ಮಾತೆಲ್ಲ ನಮ್ಮ ತೆರಿಯೋಡ ಐನ ತೆರಿನೇ ನಮ್ಮ ಜೀವನ ಸಾರ್ಥಕವು ಇದಿಂದ ನಮ್ಮ ಮನುಷ್ಯ ಜನ್ಮನ ನಮ್ಮ ವೇಸ್ಟ್ ಮನ್ಪ ಅವೇ ಹೆಚ್ಚಿನಕ್ಲು ವೇಸ್ಟ್ ಮಂತ್ ಒಂದುಲ್ಲೇರು ಅದೇ ಅಂಚ ಮನುಷ್ಯ ಜನ್ಮ ಶ್ರೇಷ್ಠವಾಯಿನ ಇನ್ನು ವೇಸ್ಟ್ ಮನ್ಪರ ಬಲ್ಲಿಗೆ ದೇವರನ ಬಗ್ಗೆ ತೆರಿದು ನಮ್ಮ ದಾದ ಮನ್ಪೋಡು ನಮ್ಮ ಜೀವನನ ನಮ್ಮ ಸಾರ್ಥಕ ಮನ್ಪೋಡು ಅವೇ ಅಂಚದು ನಮ್ಮ ಕೋಡೆ 54-55 ಅದೇ 2 ಶ್ಲೋಕ ತೂದಿತ್ತ ಅಂಚದೈಟ್ ದಾದ ಪಂಡೇರೊಂದು ಎನ್ವರ ಪನ್ಪೆ ಬೊಕ್ಕ ನಮ್ಮ ನೆಕ್ಸ್ಟ್ ವಿಷಯಗ ಪೋಯಿ ಅವೇ ಹರೇ ಕೃಷ್ಣ ಅಂಚದ ಕೋಡೆ 2 ಶ್ಲೋಕ ತೂದಿತ್ತ ಇಟ್ ಪಂಡೇರು
ಅಂಚದು ಪೂರೆಕ್ಲ ಸುರುತ ಸುರು ಕಾರ್ಡ ಬಾಯಿ ತೂಜಿನಿಗೆ ವಿರಾಟ್ ಪುರುಷಡ ಅಂಚದು ಬಾಯಿ ವಾಗೇಂದ್ರಿಯಡ್ದು ಮೂಡುಂಡು ವಾಗೇಂದ್ರಿಯ ಪಾತೆರೋಣ ಇಂದ್ರಿಯ ಅದೇ ಬಾಯಿ ಅಂಚದು ಬಾಯಿಗ್ ಅಧಿದೇವತೆಯರು ಅಗ್ನಿ ಅದೇ ಕೊಡತುಯ ಅಂಚದ ಪಾತೆರ ಆ ಪಾತೆರ ಶಕ್ತಿ ಅಂಚದ ನಮ್ಮ ಪಾತೆರ್ನಾಗ ನಮ್ಮ ಬಾಯಿಡ್ ಅಗ್ನಿ ದೇವರು ಬತ್ತದು ಕುಲ್ವೇರು ವಾಗೇಂದ್ರಿಯ ಅಂಚದ ಐದು ಬೊಕ್ಕ ಅವರಡ್ಡು ನಾಸಿಕ ರಂಧ್ರ ಮೂಡುಂಡು ಐಡ್ ಘ್ರಾಣೇಂದ್ರಿಯ ಬೊಕ್ಕ ಪ್ರಾಣವಾಯು ತೋಜಿನ ಪನ್ಪೆರ ಅಂಚದ ಬೊಕ್ಕ ಐತ ವಿಷಯನ ವಿವರಿಸವನು ಪೋಪ್ಯಾರು ಅಂಚದ ಘ್ರಾಣೇಂದ್ರಿಯದ ಅಭಿವ್ಯಕ್ತಿ ಆಯ್ನೊಡನೆ ಘ್ರಾಣೇಂದ್ರಿಯ ಪಂಡ ಮೂಂಕು ಅದೇ ಸ್ಮೆಲ್ ತುಪ್ಪನ ಘ್ರಾಣ ಅಂಚದ ಆ ಮೂಂಕುದ ಅಧಿದೇವತೆ ಏರು ಪಂಡ ವಾಯು ಅದೇ ಅಂಚದ ವಾಯು ಉಂಜತ್ತು ಅದೇ ಏತು ಟೈಪ್ದ ವಾಯು ಉಂಡು ಕೊಡೆ ಕ್ಲಾಸ್ ಪಂಡೆ ಏತು ಉಂಡು ಏರಂಗ್ ನೆನಪು ಉಂಡು 40 ಭಾಷಾ ಮಾತಾಜಿ ಪಂಡರ ವೆರಿ ಗುಡ್ ಅಂಚದ ಪುರಾಣ ಉಪನಿಷತ್ ಪನ್ಪುಂಡು 40 ಟೈಪ್ದ ವಾಯು ಉಂಡಿಗೆ ಬೇತೆ ಬೇತೆ ಪುದರ್ ಪನ್ಪೇರು ಇತ್ತೆ ಪ್ರಾಣ ವ್ಯಾನ ಸಮಾನ ಉದಾನ ಅದೇ ಅವು ಮತ್ತು ನಮಗೇನ್ಬಾ ಅಂಚನೆ ಗರುಡ್ ಪುರಾಣ ಬೊಕ್ಕಲ ಕೆಲವು ಪನ್ಪೇರು ಕೂರ್ಮ ಧನಂಜಯ ಅಂಚ ಬೇತೆ ಬೇತೆ ಟೈಪ್ ಅಂಚದು ಪ್ರತಿಯೊಂದು ಅಂಚದ ನಾಸಿಕ್ಯ ಬೇತೆ ಬೇತೆ ಪನ್ಪೇರು ಅಂಚದು ಸುಮಾರು ಟೈಪ್ದ ವಾಯು ಉಂಡು ಪಂಡ ಏತು ಪಂಡ ಇದು ನಮ್ಮ ಶರೀರಡೆ ಕೆಲಸ ಮನ್ಪೆರ ಬೇತೆ ಬೇತೆ ಟೈಪ್ದ ವಾಯು ಉಂಡು ತುಳು ಏತ ನಮ್ಮ ಉಸಿರಾಟ ಉಲೈಗೆ ತೊನ್ಬ ಐಕೊಂಜಿ ಟೈಪ್ದ ವಾಯು ಉಂಡು ಉಸಿರಾಟನ್ ಪಿದೈ ಬುಡುಪ ಐಕೊಂಜಿ ಟೈಪ್ದ ವಾಯು ಉಂಡು ಅಂಚನೆ ನಮಕ್ ಬಾಯಂಗ ಉಂಡು ಅದೇ ಐಕೊಂಜಿ ಟೈಪ್ದ ವಾಯು ಉಂಡು ಅಕ್ಷಿ ಬರ್ಪುಣು ಐಕೊಂಜಿ ಟೈಪ್ದ ವಾಯು ಉಂಡು ನಮ್ಮ ಮಲ ವಿಸರ್ಜನೆ ಮನ್ಪ ಅಬೇ ಪ್ರೆಷರ್ ಅದೇ ಆ ಪ್ರೆಷರ್ ಅವಕ್ಕೊಂಜಿ ಬೇತೆ ಟೈಪ್ದ ವಾಯು ಉಂಡು ಅಂಚ ನಮ್ಮ ಮೂತ್ರ ವಿಸರ್ಜನೆ ಮನ್ಪ ಐಕೊಂಜಿ ಟೈಪ್ದ ಅವುಲ ಪ್ರೆಷರ್ ಬೋರ್ಡ್ ಅದೇ ಅವು ಇಚ್ಚನೆ ಆಪುಜಿ ಅಂಚದ ಈ 40 ಟೈಪ್ದ ವಾಯು ಕೆಲಸ ಮನ್ಪುಂಡು ಆ ವಾಯುಡು ಪೂರ ಶ್ರೇಷ್ಠವಾಯಿನ ಪಂಡ ಪ್ರಾಣ ಅದೇ ಮುಖ್ಯ ಪ್ರಾಣ ದೇವೇರು ಅಂದತೆ ಏಕೆ ಪನ್ಪುನೆ ಹರಿ ಸರ್ವೋತ್ತಮ ವಾಯು ಜೀವೋತ್ತಮ ಅಂಚದ ವಾಯುದೇವರು ಬತ್ತರಿಗೆ ಅಂಚದ ಘ್ರಾಣೇಂದ್ರಿಯದ ಅಭಿವ್ಯಕ್ತಿ ಆಯ್ನೊಡನೆ ಐತ ಅಧಿದೇವತೆ ಆಯ್ನ ವಾಯುದೇವರು ಬತ್ತೇರು ಮುಲ್ಪ ಪಂಡ್ಯಾರು ಅದೇ ಅಂಚದ ಪಾತೆರ್ರೆ ಅಗ್ನಿದೇವರು ಅಂಚದ ಸ್ಮೆಲ್ ತುಯರೆ ವಾಯುದೇವರು ಬೊಕ್ಕ 5 ಬೊಕ್ಕ ವಿಶ್ವರೂಪದ ಒಂಜಿ ಜೊತೆ ಕಣ್ಣಲು ಗೋಚರಿಸಣಿಗೆ ಜೊತೆ ರಡ್ಡು ಒಂಜಿ ಜೊತೆ ಪಂಡ ರಡ್ಡು ಜೋಡಿ ಅದೇ ಒಂಜಿ ಜೋಡಿ ಇರು ಒಂಜಿ ಜೋಡಿ ಪಕ್ಕಿ ಅದೇ ನಮ್ಮ ಪನ್ಪ ಒಂಜಿ ಅಂಚದು ಒಂಜಿ ಜೋಡಿ ಪಂಡ ರಡ್ಡು ಅಂಚದು ಒಂಜಿ ಜೊತೆ ಕಣ್ಣು ಗೋಚರಿಸಂಡು ಕಣ್ಣು ರಡ್ಡು ಕಣ್ಣು ಅಂಚದ ಐಕ್ ದಿಗ್ಇಂದ್ರಿಯ ತೋಜುನಿಗೆ ಅಂಚದ ಈ ಇಂದ್ರಿಯದ ಅಭಿವ್ಯಕ್ತಿ ಆಯ್ನೊಡನೆ ಅಧಿದೇವತೆ ಆಯ್ನ ಸೂರ್ಯ ದೇವರು ಬತ್ತೇರು ಏರು ಬತ್ತೇರು ಸೂರ್ಯ ಅಂಚದ ಕಣ್ಣು ನಮಕ್ ತೋಜೊಂಡ ಸೂರ್ಯ ಕುಳ್ಳುದು ಕೆಲಸ ಮನ್ಪೇರು ಅವೇ ಸೂರ್ಯ ದೇವರು 5 ಬೊಕ್ಕ 6ನ ಒಂಜಿ ಜೊತೆ ಕೆಬಿ ಮೂಡುಂಡಿಗೆ ಅದೇ ಮುಲ್ಪ ಪೂರ ಪನೊಂದು ಪೋಂದುಲ್ಲ ಅದೇ ನಮ್ಮ ಮಾತ ತೆರಿಯೋಡಾಯ್ನ ವಿಷಯ ಪೂರ ನಮಗ್ ಗೊತ್ತಿಜ್ ನಮ್ಮ ಬದುಕೊಂದುಲ್ಲ ಆತೆ ಅಂಚದ್ ಒಂಜಿ ಜೊತೆ ಕೆಬಿ ಮೂಂಡಿಗೆ ಅಂಚದ್ ಐಟ್ ಶ್ರವಣೇಂದ್ರಿಯ ತೋಜಿಂಡ್ ಐತ ಅಭಿವ್ಯಕ್ತಿಡ್ ದಿಕ್ಕದ ಅಧಿಪತಿ ಆಯ್ನ ದಿಗ್ದೇವತೆ ಅಂದ ಪನ್ಪೇರು ದಿಕ್ಕದ ಅದೇ ಏತು ದಿಕ್ಕು ಎನ್ಮ ದಿಕ್ಕು ಆ ದಿಕ್ಕದ ಅಧಿಪತಿ ಆಯ್ನ ದೇವತೆ ನಕ್ಲು ಬತ್ತೇರಿಗೆ ಅವೇ ಅಂಚದ್ ಕೆಬಿ ಕೇನೋಡಾಂಡ ಐಕ್ಲ ದೇವತೆ ನಕ್ಲು ಉಳ್ಳಾರು ಅಂಚಣ್ಣನೆ ಕೇನೋಣ ಅಂಚದ ಈ 2 ಶ್ಲೋಕ ನಮ್ಮ ತುಯ ಫಸ್ಟ್ದ ನಮ್ಮ ಪಾತೆರ್ರೆ ಅಗ್ನಿ ನಮ್ಮ ಸ್ಮೆಲ್ ತುಯರೆ ವಾಯು ಬೊಕ್ಕ ನಮ್ಮ ಕಣ್ಣನ್ ಕಂಟ್ರೋಲ್ ಮನ್ಪರೆ ಏರು ಸೂರ್ಯ ದೇವರು ಅಂಚನೆ ಕೆಬಿನ್ ಕಂಟ್ರೋಲ್ ಮನ್ಪರೆ ದಿಗ್ದೇವತೆ ಅವೇ ದಿಕ್ಕದ ದೇವತೆ ಅಂಚದು ನೆಕ್ಸ್ಟ್ ನಮ್ಮ ಇನಿ ತೂಕ ಶ್ಲೋಕ 50 ಆಜ್ ಅದೇ ಅಂಚ ಭಾಗವತಂ ನಮ್ಮ ಕೋಡೆನೆ ತುಯ್ಯ ಭಾಗವತಂ ಅಂಚೆನೆ ಅರ್ಥ ಆಪುಜಿ ಅದೇ ಅಂಚದು ಭಕ್ತಿರ್ದು ಮಾತ್ರ ಭಕ್ತ
ಭಕ್ತ್ಯಾ ಭಾಗವತಂ ಗ್ರಾಹ್ಯಂ. ಭಾಗವತಂ ಅರ್ಥವನ ಭಕ್ತಿ ಇತ್ತನಕ್ಲೆಗೆ ಮಾತ್ರ ಪುರ್ಲುಡು ಅವೇ ಏತು ಭಕ್ತಿಯಿಂದ ಆತು ಪುರ್ಲುಡು ಭಾಗವತ ಅರ್ಥ ಅವನ ಅಂಚದಮ್ಮ ಇಕ್ಕೋಸ್ಕರನೇ ನಮ್ಮ ಭಕ್ತರನ್ನ ಸಂಗಡ ಬರ್ತದ ಭಾಗವತಂ ಕೇನೋಡು ಕಲ್ಪೋಡು ಅದೇ ಉಲ್ಪಲಕೇನ ನಮಗೆ ದಾಲ ಗೊತ್ತಾವುಜಿ ಕಡೆ ಮೊದಲು ಗೊತ್ತಾವುಜಿ ಅದೇ 1 ಗಂಟೆ ಕುಲ್ಲಿನ ಮಾತ್ರ ಅದೇ ಅದು ದಾಲ ಪನೊಂದಿಲ್ಲ ನಮಗೆ ದಾಲ ಗೊತ್ತಾವಂದು ಅವೇ ಅದು ಉಲ್ಪರ್ದಕ್ಕೇಂದ ಗೊತ್ತಿಲ್ಲ ಅಪ್ಪುಜಿ ಅವು ನೀವು ಕಲಿಯುಗಡೆ ಒಂಜಿ ದೋಷ ಇಂಚಿನ ಪಂಡ ಪಂಡ ಹೆಚ್ಚಿನ ಭಾಗವತ ಮಾಪುನೆ ಕೆಲವೇರು ಪುದರ್ ಕಮಾಯರೆಗೋಸ್ಕರ ಫೇಮಸ್ ಆಯರೆಗೋಸ್ಕರ ಕೆಲವೇರು ಕಾಸು ಮನ್ಪೆರೆಗೋಸ್ಕರ ಅಂಚಾದು ಅವದಾಲ ಎಫೆಕ್ಟ್ ಆಪುಜಿ ಪಂಡ ಅಕ್ಕಲ ಜೀವನಡವು ಪರಿವರ್ತನೆ ಕೊರ್ಪುಜಿ ಫಲ ಕೊರ್ಪುಜಿ ಅವೇ ಅಂಚಿನ ಅಲ್ಪ ನಮ್ಮ ಪೋದು ಕೇಂದ್ರ ಅಂಚ ನಮ್ಮ ಸರಿಯಾದ ಒಂಜಿ ಗುರು ಪರಂಪರೆಡ್ ಕೇನೋಡಿ ಅಂಚದ ಗುರು ಪರಂಪರೆಡ್ ಬರ್ಪುನ ಅಕಲ್ ನಮಕ್ ಪೊರ್ಲುಡ್ ಅರ್ಥ ಮನ್ಪಾವೆ ವಿಷಯ ದಯಪಂಡ ಅಕಲ್ ತೆರಿದುಪ್ಪರ್ ಅತೆ ಅಕಲ ಗುರುನಕಲ್ ಅಂಚಿನ ಶಿಷ್ಯ ಪರಂಪರೆನ ಅಕಲ್ ಫಾಲೋ ಮನ್ಪಾರು ಅಂಚದ ಅಕಲ ಅಕಲ ಮನಸ್ಸಿಗೆ ಬತ್ತಲೆಕ್ ಹೋಗೆಲ್ಲ ಪನ್ಪುಜಾರು ಅಂಚ ನಮಕ್ ಕೊಡೆಲ ಪಂಡೆ ಅಂಚದ ಸಂಪ್ರದಾಯ 4 ಆಥರೈಸ್ ಆಯ್ನ ಅಂಚದ ಕಲಿಯುಗಡ್ 4 ಸಂಪ್ರದಾಯ ಒಪ್ಪನೆ ಏಕ ದುಂಬುದ ಯುಗಟ್ ಮಸ್ತ್ ಇತ್ತನು ಅಣ್ಣ ಪದ್ಮಪುರಾಣ ಗರ್ಗ ಸಂಹಿತದ ಪ್ರಕಾರ ಅಥಾ ಕಲೌ ಭವಿಷ್ಯಂತಿ ಚತರ್ವರ ಸಂಪ್ರದಾಯನ ಚತರ್ವರ ಪಣ 4 ಶ್ರೀ ಬ್ರಹ್ಮ ರುದ್ರ ಸನಕ ಚಿತಿ ಪಾವನ ಅಂತ ಪನ್ಪೇರು ಅಂಚಂದು ಶ್ರೇಷ್ಠವಾಯಿನಗೆ ಆಥರೈಸ್ ಆಯ್ನಗೆ ಅಂಚದು ಬಾರಿ ಪೊರ್ಲುಡು ಶಾಸ್ತ್ರ ವರ್ಣನೆ ಮನ್ಪುಂಡು ಪಣಿ 4 ಪಣ ದೇವರು ಈ ಜ್ಞಾನ 4 ಜನ ಕೊರಿಯರಿ ಫಸ್ಟ್ ಬ್ರಹ್ಮಗ ಲಕ್ಷ್ಮಿಗ ಶಿವಗ ಬ್ರಹ್ಮನ 4 ಜೋಕ್ಲು ಕುಮಾರರೆಗ್ ಅಂಚದ ಬ್ರಹ್ಮಾಜಿ ದಾದವಂತರು ಅರ್ನ ಸಂಪ್ರದಾಯನ ದುಂಬು ಕೊನೆರೆ ಮಧ್ವಾಚಾರ್ಯರೇನು ಅರ್ನ ಸಂಪ್ರದಾಯದ ಆಚಾರ್ಯರಾದ ಮಂತೇರು ಅಂಚೆನೆ ಲಕ್ಷ್ಮಿ ಆರ್ನ ಸಂಪ್ರದಾಯನ ದುಂಬು ಕೊನೆರೆ ಮೇರೇನ್ ಏರೇನ್ ಪಂಡ ರಾಮಾನುಜಾಚಾರ್ಯರೇನು ಆರ್ನ ಸಂಪ್ರದಾಯದ ಆಚಾರ್ಯರಾದ ಮಂತೇರು ಅಂಚೆನೆ ರುದ್ರ ಶಿವ ಆರ್ನ ಸಂಪ್ರದಾಯನ ದುಂಬು ಕೊನೆರೆ ವಿಷ್ಣು ಸ್ವಾಮಿನು ಅರ್ನ ಸಂಪ್ರದಾಯದ ಆಚಾರ್ಯರಾದ ಮನ್ಪೇರು ಅಂಚೆನೆ ಕುಮಾರರು ಬ್ರಹ್ಮನ 4 ಜೋಕ್ಲು ಸನಕ ಸನಾತನ ಸನಂದನ ಸನತ್ ಕುಮಾರ ಮೆಕ್ಲ ಅಕ್ಲ ಸಂಪ್ರದಾಯನ ದುಂಬು ಕೊನೆರೆ ಏರೇನು ನಿಂಬಾರ್ಕ ಆಚಾರ್ಯರು ಅಂಚದ ಈ ಆಚಾರ್ಯನಕ್ಲ ಸಾಮಾನ್ಯ ವ್ಯಕ್ತಿ ಅತ್ತವೆ ಬಾರಿ ಸ್ಪಷ್ಟ ಗರ್ಗ ಸಹಿತ ಬಾರಿ ಕ್ಲಿಯರ್ ಆದ್ ಪನ್ಪುಣು ಈ 4 ಆಚಾರ್ಯನಕ್ಲ ಸಾಮಾನ್ಯ ವ್ಯಕ್ತಿ ಅತ್ತಕ್ಲ ಪೂರ ಪನೊಂದು ಪೊಪ್ಪಾರು ಎಂಚ ಪಂಡ ಒಂದು ಮಧ್ವಾಚಾರ್ಯರು ವಾಯುದೇವರನ ಅವತಾರ ಬ್ರಹ್ಮನಲ ನೂಂಡಿಗಾರ್ಡ ಅಂಚದ ಬೊಕ್ಕ ರಾಮಾನುಜಾಚಾರ್ಯರು ಶೇಷ ಅಂಚ ಪೂರ ಪನೊಂದು ಪೊಪ್ಪಾರು ಅವೇ 4 ಜನ ಅಕ್ಲ ಸಾಮಾನ್ಯ ವ್ಯಕ್ತಿ ಅತ್ತು ಅಂಚದ ಆ ಆಚಾರ್ಯರೇನು ಅಕ್ಲ ಸಂಪ್ರದಾಯ ದುಂಬು ಕೊನೆಯರ ಆ ನೇಮಕ ಮನ್ಪೇರು ಅಂಚದ ಈ ಸಂಪ್ರದಾಯದ ಮಾತ್ರ ನಮಕ್ ಏನೋಡಿಗೆ ಬೇತೆ ಸಂಪ್ರದಾಯದ ಕೇಂದ್ರ ನಮಕ್ ದಾಲ ಪ್ರಯೋಜನ ಹೆಚ್ಚು ದಾದ ಪನ್ಪೇರು ಪಂಡ ಸಂಪ್ರದಾಯ ವಿಹೀನಾಯೆ ಮಂತ್ರಾಸ್ತೆ ನಿಷ್ಫಲ ಮತ ಸಂಪ್ರದಾಯ ಬುಡ್ದು ಅಲ್ಪ ಕೇಂದಲ ಫಲ ಕೊರ್ಪುಜಿ ಕೇನುವರು ಏತ್ತು ಬೋಂಡಲ ಕೇನುವರು ಕೆಲವರು ಪನ್ಪೇರು ಎಂಕ್ಲು ಮಸ್ತ್ ವರ್ಷ ಅಂಡಿ ಕೇಂದ ಮಾತ್ರ ದಾಳ ಆತಜಿ ಜೀವನಡ್ ಚೂರ್ಲ ಪರಿವರ್ತನೆ ಆತಜಿ ಅವೇ ಅಂಚದು ಅಂಚ ನಮ್ಮ ಕೇಂದ್ರ ಕಲ್ತದ ನಮ್ಮ ಜೀವನಡ್ ಪರಿವರ್ತನೆ ಬರಡು ಚೂರ್ ಅದೇ ಪೂರ ವರನ್ನೇ ನಮಕ್ ಅಪ್ಲೈ ಮನ್ಪೇರು ಅಪ್ಪ ಜೊತೆ ಚೂರ್ ಚೂರ್ ಆಲ ಕೇಂದ್ರ ನಮ್ಮ ಸರಿ ಮಂತುನ್ ಪೋಡ್ ನಮ್ಮ ಶುದ್ಧ ಹೊಡತೆ ದೇವರ ನಡುಪಾರ ಅಂಚೆನೆ ಅಪ್ಪುಜಿ ಅದೇ ಈ ದುರ್ಗುಣನ ಮಾತ ಪತ್ತೊನ್ನಕ್ಲು ಎಂಚಿನ ಇಪ್ಪಡು ಎತ್ತು ಸಂಪತ್ತು ಉಪ್ಪಡು ಎತ್ತು ಜನ ಉಪ್ಪಡಕಲ್ಡ ಎತ್ತು ಕಾಸು ಉಪ್ಪಡು ದೇವರ ನಡುಪಾರ ಅಪ್ಪುಜಿ ಅದೇ ಪಂಡ ಕೆಲವರಿಗೆ ಅವೇ ಅಜ್ಞಾನ ಕೆಲವರು ಅಹಂಕಾರಡ ಎಂಡ್ ಹಾವುಂಡು ಎಂಕ್ ದಾಲ ಪೋಡಿ ಜ್ಞಾನ ಮಲ್ಲ ಜನ ಅದೇ ನಿಕ್ಲು ಭೌತಿಕಡ ಮಲ್ಲ ಜನ ದೇವರನ್ನ ಎದ್ರು ದೇವತನಕ್ಲ ಎದ್ರು ಶೂನ್ಯ ಪಣ ಅಹಂಕಾರ ಒಂದು ವ್ಯಕ್ತಿ ಇಂಚ ಬರ್ಪುನು ಮನುಷ್ಯಗೂ ಅವೇ ನಮ್ಮ ಅರ್ಥ ಮಂತು ನೋಡು ಮನುಷ್ಯನ ಅಹಂಕಾರ ಪನ್ಪುನ ತೀರ್ತು ಪಾಡು ಅಂಚದು ಅಪಲ ಭಕ್ತರಾಯನಕ್ಲು ವೈಷ್ಣವರಾಯನಕ್ಲು ಭಗವಂತನ ಎದುರು ಅಕ್ಲು ಏತ್ತು ನಮ್ರ ಅದು ಉಪ್ಪೇರು ಆತಿ ಎಡ್ಡೆ ಅದೇ ಆತ್ತು ಪಣ ದೇವರಿಗೆ ಅಂಚಿನ ವ್ಯಕ್ತಿ ಇಷ್ಟ ಆಪೇರು ದಾಯ ಪಣ ಹನುಮಾನ್ಜಿ ನಮ್ಮ ತೂದು ಕಲ್ಪೊಲಿ ಅದೇ ಹನುಮಾನ್ಜಿದ ಪೂರ ಇತ್ತು ಅದೇ
ಅಹಂಕಾರ ಒಂಜಿ ಇಜ್ಜಾಂಡ್. ಪ್ರಹ್ಲಾದ್ ಮಹಾರಾಜರೆನ್ ತುಲೆ ಪೂರ ಇತ್ತನ ಅಹಂಕಾರ ಒಂಜಿ ಇಜ್ಜಾಂಡ್. ಅದೇ ನಮ್ಮ ಅಂಚಿನ ಅಕ್ಲೆನ್ ತೂದು ಕಲ್ಪೊಡು ಅಂಚಿನ ಭಕ್ತರು ಅವ್ರು ನಮ್ಮ ಅದೇ ಅಂಚದ ಅಕ್ಲ ತೂದು ಕಲ್ಪೊಡು ಶಾಸ್ತ್ರ ಪನ್ಪು ನಮ್ಮ ಭಕ್ತರ್ನ ಎಡ್ಡೆ ಎಕ್ಸಾಂಪಲ್ ಹನುಮಾನ್ಜಿ ಪ್ರಹ್ಲಾದ್ ಮಹಾರಾಜರು ಇಂಚಿ ಇಂಚಿ ಎಕ್ಸಾಂಪಲ್ ಅದೇ ಅಕ್ಲೆ ಇಂಚಿ ಇತ್ತೇರು ಐನ ಮತ್ತುದು ಅಹಂಕಾರ ಒಂಜಿ ಇಜ್ಜಕಲ್ಲ ಪೂರ ಉಂಟು. ಅದೇ ಹನುಮಾನ್ ಚಾಲಿಸ ಪನ್ನಗನೆ ಪನ್ಪ ಹನುಮಾನ್ಜಿ ಜಯ ಹನುಮಾನು ಜ್ಞಾನ ಗುಣ ಸಾಗರ್. ಅದೇ ಜ್ಞಾನದ ಕಡಲ್ ಆತ ಗೊತ್ತಿತ್ತಲ್ಲ ಒಂಜಿ ಚೂರ ಅಹಂಕಾರ ಇಜ್ಜರೆ. ಅದೇ ರಾಮಾಯಣ ಸ್ಪಷ್ಟ ಗೊತ್ತಾಪ ನಾವು ನಮಕ್ ರಾಪುನ ವಿಷಯಡು ಮಾತೆಲ್ಲ ಪನ್ಪೇರು ಎಂಕ್ 10 ಯೋಜನೆ ರಾವಲಿ, ಎಂಕ್ 30 ಯೋಜನೆ ರಾವಲಿ, ಎಂಕ್ 5 ಯೋಜನೆ ರಾವಲಿ. ಅದೇ ಅರ್ಧಲ ಪೋತುಜರು ಹನುಮಾನ್ಜಿ ಫಸ್ಟ್ ಪನೇರೆ ಯಾನ್ ರಾವೆ 100 ಯೋಜನ ಲಾಸ್ಟ್ ಬತ್ತು ಪನ್ಪೇರು. ಅದೇ ಅರೆ ಲೆಪ್ಪೇರು ಅರ್ಧಲ ಮನ್ಪುಜ ರೈಟ್ ನಮಕ್ ಸ್ಪಷ್ಟವಾದ ಗೊತ್ತಾಪುನ ಹನುಮಾನ್ಜಿ ಏತ್ತೊಂಜಿ ಪ್ರಭುಪಾದ್ಲ ನಮಕ್ ಎಕ್ಸಾಂಪಲ್ ಕೊರ್ಪೇರ ಹನುಮಾನ್ಜಿನ ತೂದು ಕಲ್ಪೊಡಿಗೆ ನಮ್ಮ ಇಂಚ ಭಕ್ತರ ಆವಡು. ಅದೇ ಆಡ ಕಲ್ಪೆರ ಮಸ್ತ್ ಉಂಡು ನಮ್ಮ ಹನುಮಾನ್ಜಿನ ಆಗಿದೆ ಅಂಚದ ಭಕ್ತರ್ನ ನಮ್ಮ ಅಂತನ ನಮಕ ಆ ಭಕ್ತರ್ನ ಪೂರ ಗುಣ ನಮಡ ಬರ್ಪುಂಡು. ಅವೇ ಅಂಚದ ಭಾಗವತಂ ನಮ ಖಾಲಿ ಭಕ್ತಿರ್ದೇ ಅರ್ಥ ಮಂತೋನಲಿ ವಿನಃ ಬೇತೆ ಒಯ್ದಲ ನಮ್ಮ ಅರ್ಥ ಮಂತೋನರೆ ಸಾಧ್ಯ ಇಜ್ಜಿ. ಅದೇ ಅಂಚ ಸಂಸ್ಕೃತ ಗೊತ್ತಾಯೊಟ್ಟಿಗೆ ಇಂಗ್ಲಿಷ್ ಬತ್ತೊಟ್ಟಿಗೆ ಭಾಗವತ ಅರ್ಥ ಅಂಡ್ ಪಂಡದ ಅತ್ತು. ಅವೇ ಹಾಕ್ಲಿಗೆ ಅರ್ಥ ಪೂಜೆ ಸ್ಪಷ್ಟ ಪನ್ಪೇರು ಕೊಡತು ಶಿವಜಿನೇ ಸ್ಟೇಟ್ಮೆಂಟ್ ಪುರಾಣಡ್ ಶಿವಜಿಯ ಪನ್ಪನೆ ಅಹಂ ವೇದ್ಮಿ ಶುಕೋ ವೇತ್ತಿ. ಇಂಕ್ ಗೊತ್ತುಪ್ಪು ಶುಕದೇವ್ ಗೋಸ್ವಾಮಿ ಗೊತ್ತುಪ್ಪು. ವ್ಯಾಸೋ ವೇತ್ತಿ ವೇತ್ತಿವ. ಅದೇ ವೇದವ್ಯಾಸರಿಗೆ ಗೊತ್ತುಪ್ಪೆರ್ಲ ಚಾನ್ಸ್ ಉಂಡು ಗೊತ್ತಿಜ್ಜಂದು ಉಪ್ಪೆರ್ಲ ಚಾನ್ಸ್ ಉಂಡು. ಭಕ್ತ್ಯಾ ಭಾಗವತಂ ಗ್ರಾಹ್ಯಂ ಭಕ್ತಿರ್ದು ಮಾತ್ರ ಭಾಗವತಂನ ಅರ್ಥ ಮಂತೋನೇರ ಸಾಧ್ಯ. ನ ಬುದ್ಧಿಯ ನ ಚ ಟೀಕಯ ನ ಬುದ್ಧಿರ್ದ ಅರ್ಥ ಮಂತೋನೆಲ್ಲ ಭೌತಿಕಡ್ ಅದೇ 100ಕ್ಕೆ 100 ಮಾರ್ಕ್ ಇದೆ. ಅದೇ ಫಸ್ಟ್ ಕ್ಲಾಸ್ ಪಾಸ್ 98% ಮಾರ್ಕ್. ಅದೇ ಇಂಕ್ ಶಾಲೆಡ್ ಅದೇ ಹಂಚಿನಕ್ಲು ಭಾಗವತ ಅರ್ಥ ಮಂತೋನೆ ಅವು ಪುರಂದು ಆತು. ಅದೇ ತುಲೆ ವಿದ್ಯೆಲ ಎತ್ಪಂಡ ಸ್ಪಷ್ಟ ಪನ್ಪೇರು ವಿದುರ ಮಹಾಭಾರತಡ್ ಒಂದು ವ್ಯಕ್ತಿಡ ಏತು ವಿದ್ಯೆ ಇತ್ತನಲ್ಲ ಆ ವಿದ್ಯೆ ಕೆಲಸ ಮನ್ಪುನ ಆಪಗೆ ನಮ್ರತೆ ಇತ್ತನ ಮಾತ್ರೆಗೆ. ಅದೇ ಅಂಚದ ವಿದ್ಯಾ ವಿನಯೇನ ಶೋಭತೆ. ವಿದ್ಯೆ ಇತ್ತದ ವಿನಯ ಇಜ್ಜಿನ ಆ ವಿದ್ಯೆ ಫಲ ಕೊರ್ಪುಜಿ ಅಕ್ಲಿ ಏತ್ ತೆರೀದ ಇತ್ತ ನಾವು ಇತ್ತಂದೆ ಅಕ್ಲಿ ಇತ್ತಂದೆ ಐಟ ಅರ್ಥ ಮಂತು ನಮ್ಮ ಅವೇ ವಿನಯ ಇಜ್ಜಿನ ಫಲ ಕೊರ್ಪುನ್ನ ಇಜ್ಜಿ ವಿದುರ ಭಾರಿ ಸ್ಪಷ್ಟವಾದ ಪಂಪೇರ ಮಹಾಭಾರತ ಅಂಚದ ನಮ್ಮ ಅಂಚೆನೆ ಪಣೆ ಒಂಜಿ ಶಾಸ್ತ್ರ ಅಧ್ಯಯನ ಮನ್ಪುನಾಗ ಏತ್ತೋ ಶ್ರದ್ಧಾ ಭಕ್ತಿಡ್ ನಮಕೇನು ಆ ಪನ್ಪು ಅದೇ ಆತ್ ನಮಂದಾದ ಮನ್ಪುನಿ ಭಾಗವತದಲ್ಲಿ ಅಂಚೆನೆ ಒಂಜೊಂಜಿ ಅಕ್ಷರಲ ಸ್ಕಂದ ಪುರಾಣ ಬಾರಿ ಪೊರ್ಲು ವರ್ಣನೆ ಮನ್ಪುನು ಒಂಜೊಂಜಿ ಅಕ್ಷರಲ ಅದೇ ಇಜ್ಜಿಲ್ಲ ನಮತ್ತು ಬೊಮರಲ್ಲ ತುಯ ಏಕೇಕ್ ಅಕ್ಷರಂ ಪುಂಸ ಮಹಾಪಾತಕ ನಾಶನಂ. ಒಂಜೊಂಜಿ ಅಕ್ಷರಲ ನಮನ್ ಶುದ್ಧ ಮನ್ಪುನಿ ಪಣ ಭಾಗವತ ಪಂಡ ಸಾಕ್ಷಾತ್ ಭಗವಂತ. ಅದೇ ಭಾಗವತಂ ಪಂಡ ಅವು ಸಾಕ್ಷಾತ್ ಅಂಚ ಭಾಗವತಂ ಉಂಡತೆ ಮಾತೆರ್ಲ ದಿಯೋಡವೇ ಇಲ್ಲಡ್. ಅದೇ ಭಾಗವತಂ ಇಲ್ಲಡೆ ಬತ್ತಂಡ ದೇವರಿಲ್ಲಡೆ ಬತ್ತಲೆಕ್ಕ. ಅದೇ ಕೊಡಲ ಪಂಡೆ ಉದ್ದವ ಪ್ರಶ್ನೆ ಮಂತಿತ್ತಾರೆ ಭಗವಂತ ಇರ ಅವತಾರ ಸಮಾಪ್ತಿ ಮನ್ಪರು ಇರೆ ನಿಂಕ್ಲೆ ಇಂಚ ತೂಪುನೇನ್ ಐಕ್ ಭಗವಂತ ಪನ್ಪೇರು ಡೈರೆಕ್ಟ್ ಉತ್ತರ ಯಾನು ಭಾಗವತಡ್ ಯಾಪ್ಪಲ ಪ್ರತಿಪಾದ್ಯಾದುಪ್ಪೆ ಭಗವಂತ ಭಾಗವತ ಮುಡುಲ್ಲೇರು ಅಂಚ ನಮ್ಮ ಕಲಿಯುಗಡ್ ದೇವರನ್ ತೋಡ ಭಗವದ್ಗೀತೆ ಭಾಗವತಂ ನಮಗೆ ದೇವರನ್ನ ಸಾಕ್ಷಾತ್ ದರ್ಶನ ಆಪನು. ಅದೇ ಆ ವ್ಯಕ್ತಿ ರಿಯಲೈಸ್ ಮನ್ಪು ಎತ್ತು ಪಣ ಭಾಗವತಡೆ ಪನ್ಪೇರು ಪಣ ಭಾಗವತಂ ಕೇನ್ನೆಕ್ ದುಂಬು ವ್ಯಕ್ತಿಗೆ ದಾಲ ಗೊತ್ತಿಜ್ಜಿಗೆ ದಾಲ ದಾನೆ ದಾದಾನ್ ಬೊಕ್ಕ ಧ್ಯಾನಾವಸ್ಥಿತ ತದ್ಗತೇನ ಮನಸಾ ಪಶ್ಯಂತಿ ಯಂ ಯೋಗಿನೋ ಅನಂತೆ. ಧ್ಯಾನ ಮನ್ಪುನ ಸ್ಟೇಜಿಗೆ ಪೊಪ್ಪೇರು ಯೋಚನೆ ಮನ್ಪುಲೆ ಪಣ ಭಾಗವತ ಒಂಜಿ ವ್ಯಕ್ತಿನಿ ಏತ್ತು ಎಲಿವೇಟ್ ಮನ್ಪುನು ಏತ್ತು ಮಿತ್ತು ದೇರ್ಪುನು ಭಾಗವತನ ಶಕ್ತಿ ಅಂಚಿನ. ಅವೇ ಅಂಚದ ಇತ್ತೆ ನಮ್ಮ ಈ ಶ್ಲೋಕ ರಿಸೈಟ್ ಮನ್ಪುಗ ದಾದ ಪನ್ಪೇರು ಕಪಿಲ ಭಗವಂತ ಬಾರಿ ಪೊಲ್ಲು ವಿವರಣೆ ಕೊರೊಂದು ಪೊಪ್ಪೇರು. ವಿರಾಜತ್ವ ರೋಮ ಶಂಶ್ರು ಆಧಯ ತಥಾ
ತಥಾ ಔಷಧಯಾ ಚ ಅಸನ್ ಶಿಷ್ಣಂ ತಥಾ. అవి శ్లోకం చూరు బంగా ఉన్న ఆండల మాತೆಲ್ಲ ಪ್ರಯತ್ನ ಮನ್ಪೊಡವೆ ತಪ್ಪುಂಡು ಮಿಸ್ಟೇಕ್ ಆಪುಂಡು ಮಾತೆಡ್ಲ ಆಪುಂಡು ಆ ಪೂಜಿಂದ ಇಜ್ಜಿ ಕೊಡೆಲ್ಲ ಪಂಡೆ ನಮ್ಮ ಆಯ್ನತ್ತು ಅದೇ ನಮ್ಮ ಪೂರ ಸಂಸ್ಕೃತದ ಸ್ಕಾಲರ್ ಅತ್ತು ಅದೇ ಷಡಂಗ ಕಲ್ತನಕ್ಲತ್ತು ಅಂಚದ್ದು ನಮಕ್ ಮಿಸ್ಟೇಕ್ ಆಪುಂಡು ಆಂಡಲ ನಮ್ಮ ಪ್ರಯತ್ನ ಮನ್ಪೊಡಿ ಅದೇ ದೇವರ ನಮ್ಮಡ ಪೂರ ಮನ್ಪಾವೇರು ವಿರಾಜತ್ ಶು ಆಧಯ ತಥಾ ಆಧಯಸ್ತಥಾ ತಥಾ ಔಷಧಯಾ ಚ ಅಸನ್ ಶಿಷ್ಣಂ ನಿರ್ಭಿದೆ ತಥಾ ವಿರಾಜತ್ವಕ್ ರೋಮಶು ಆಧಯಸ್ತಥಾ ತಥಾ ಔಷಧಯಾ ಚ ಅಸನ್ ಶಿಷ್ಣಂ ನಿರ್ಭಿದೆ ತಥಾ ನಿರ್ಭಿಜತ್ವಕ್ ರೋಮಶಂಶು ಆಧಯಸ್ತಥಾ ತಥಾ ಔಷಧಯಾ ಚ ಅಸನ್ ಶಿಷ್ಣಂ ನಿರ್ಭಿದೆ ತಥಾ. ಮಾತೆಲ್ಲ ಶ್ಲೋಕ ಪನ್ಲೆವೇನ್ ಮಾತೆರೆಲ್ಲ ಅನ್ಮಿಟ್ ಮನ್ಪೆ. ಹರೇ ಕೃಷ್ಣ. ನಿರ್ಭಿರ್ಭೇದ ವಿರಾಜಸ್ತ್ವಾ ತಥಾ ಔಷಧಾಯ ತಥಾ ಔಷಧಾಸನ್ ಶಿಷ್ಣಂ ನಿರ್ಭಿಭೇದೆ ತಥಾ. ಹರೇ ಕೃಷ್ಣ. ನಿರ್ಭಿಭೇದ ವಿರಾಜತ್ವಕ್ ರೋಮಶ್ಮಶ್ರು ಆಧಯಸ್ತಥಾ ತಥಾ ಔಷಧಯಾ ಚ ಅಸನ್ ಶಿಷ್ಣಂ ನಿರ್ಭಿದೆ ತಥಾ. ನಿರ್ಭಿಭೇದ ತೋಜಿಂದ ವಿರಾಜ ವಿಶ್ವರೂಪದ ತ್ವಕ್ ಚರ್ಮ ರೋಮ ಕುಜಲ್ ಶ್ಮಶ್ರು ಮೀಸೆ ಗಡ್ಡ ಆಧಯ ಇಂಚಿನವು ತತ್ತ ಐರ್ದು ಬೊಕ್ಕ ತತ್ತ ಐರ್ದು ಔಷಧಯ ಗಿಡಮೂಲಿಕೆ ವನಸ್ಪತಿನ ಪನ್ಪ ಅವು ಅವೇ ಔಷಧಿದ ಗಿಡ ಚ ಬೊಕ್ಕ ಅಸನ್ ಉಂಡಾಂಡು ಶಿಷ್ಣಂ ಶಿಷ್ಣ ನಿರ್ಭಿಭೇದೆ ನಿರ್ಭಿಭಿದೆ ಉಂಡಾಂಡು ತಥಾ ಇಂದು ಆಯ್ನೆರ್ದು ಬೊಕ್ಕ ಅಂಚದು ಮುಲ್ಪ ಪನ್ಪೇರು ಐಡ್ದು ಬೊಕ್ಕ ಭಗವಂತನ ವಿಶ್ವರೂಪವಾಯ್ನ ವಿರಾಟ್ ಪುರುಷನ ಚರ್ಮ ಐಡ್ದು ಇಂಚಿಂಚ ಬತ್ತನ್ ಪಣ ವಿರಾಟ್ ಪುರುಷ ಅದೇ ಭಗವಂತನ ಭೌತಿಕ ಒಂಜಿ ರೂಪ ಉಂಡೈಕೆ ವಿರಾಟ್ ರೂಪ ಅಂತ ಪನ್ಪೇರು ಈ ಪುರುಷ ಸೂಕ್ತಾಡು ಅದೇ ಪನ್ಪ ಸಹಸ್ರ ಶೀರ್ಷ ಪುರುಷ ಸಹಸ್ರ ಸಹಸ್ರಪಾತ್ ಅದೇ ಸಾವಿರ ಕೈ ಸಾವಿರ ಕಾರು ಮೋನೆ ಪೂರ ಪನ್ಪನಮ ಅದೇ ವಿರಾಟ್ ಪುರುಷನ ಅಂಚದು ವಿಶ್ವರೂಪ ಅಂಚ ಉಂಡು ದೇವರ್ನ ಅದೇ ಐದು ಬೊಕ್ಕ ಭಗವಂತನ ವಿಶ್ವರೂಪ ವಿರಾಟ್ ಪುರುಷನ ಚರ್ಮ ಐತ ಮಿತ್ತು ರೋಮ ಅದೇ ಚರ್ಮದ ಮಿತ್ತು ರೋಮ ಉಪ್ಪುಂಡು ಮೀಸೆ ಬೊಕ್ಕ ಗಡ್ಡ ತೋಜಿನಿಗೆ ಐದು ಬೊಕ್ಕ ಮೂಲಿಕೆಲು ಬೊಕ್ಕ ಔಷಧಲು ವ್ಯಕ್ತಾಂಡು ಗಿಡ ಮೂಲಿಕೆ ಅದೇ ಔಷಧಿ ಮರ್ದು ಅವು ವ್ಯಕ್ತಾಂಡಿಗೆ ಐದು ಬೊಕ್ಕ ಅರ್ನ ಜನನಾಂಗೋಳು ತೋಜುನಿಗೆ ಅಂಚದು
ಮುಲ್ಪ ಪ್ರಭುಪಾದ ಭಾವಾರ್ಥ ನಮಗ್ ಪನ್ಪೇರು ಚರ್ಮ ಸ್ಪರ್ಶೇಂದ್ರಿಯದ ಸ್ಥಾನ ಅದುಂಡು ಅದೇ ಚರ್ಮ ಅದೇ ಅಂಚದ ನಮ್ಮ ಪಂಡ ಜ್ಞಾನೇಂದ್ರಿಯಡು ಅದೇ ಐನು ಜ್ಞಾನೇಂದ್ರಿಯ ನಮ್ಮ ಪಂಪ ಅದೇ ಐಟ್ ಒಂಜಿ ಚರ್ಮ ಜ್ಞಾನ ಎಕ್ವೈರ್ಮೆಂಟ್ ದಯಪಂಡ ಚರ್ಮ ಅರ್ದು ಗೊತ್ತಾಪುಂಡು ನಮಕ್ ಅದೇ ತಾಗುನೇರ್ದು ಸ್ಪರ್ಶ ಗಾಳಿ ಬೀಜಿನ ಅದೇ ತಂಪು ಗಾಳಿ ಬೀಜಲ್ಲ ಗೊತ್ತಾಪುಂಡು ಬೆಚ್ಚ ಗಾಳಿ ಬೀಜಲ್ಲ ಗೊತ್ತಾಪುಂಡು ಅದೇ ಚರ್ಮಗೂ ಮುಟ್ಟುಲ ಏರು ಮುಟ್ಟುಲ್ಲ ಗೊತ್ತಾಪುಂಡು ನಮಕ್ ಅಂಚದು ಚರ್ಮ ಸ್ಪರ್ಶೇಂದ್ರಿಯದ ಸ್ಥಾನ ಅದುಂಡು ಮೂಲಿಕೆಲು ಬೊಕ್ಕ ವೈದ್ಯಕೀಯ ಔಷಧಿದ ಉತ್ಪನ್ನದ ನಿಯಂತ್ರಕ ದೇವತೆನಕ್ಲು ಸ್ಪರ್ಶೇಂದ್ರಿಯದ ಆದಿ ದೇವತೆನಕ್ಲ ಅದುಲ್ಲೇರು ಪನ್ಪೇರು ಮೂಲಿಕೆ ಗಿಡಮೂಲಿಕೆ ಅಂತ ಪನ್ಪ ಬೊಕ್ಕ ವೈದ್ಯಕೀಯ ಔಷಧಿದ ಉತ್ಪನ್ನದ ನಿಯಂತ್ರಕ ದೇವತೆ ತುಲೆ ಅಂಚದು ಒಂಜೊಂಜೇಟು ಒಂಜೊಂಜೆ ದೇವತೆನಕ್ಲು ಉಲ್ಲೇರು ಅದೇ ಔಷಧಿ ಅಂಚದು ಆ ದೇವತೆನಕ್ಲು ಸ್ಪರ್ಶೇಂದ್ರಿಯದ ಆದಿ ದೇವತೆಗಳು ಆದುಲ್ಲೇರು ಅಂತ ಪನ್ಪೇರು ಪ್ರಭುಪಾದ ಈ ಔಷಧಿದ ಉತ್ಪನ್ನದ ನಿಯಂತ್ರಕ ದೇವತೆನಕ್ಲು ಸ್ಪರ್ಶೇಂದ್ರಿಯದ ಆದಿ ದೇವತೆನಕ್ಲ ಆದುಲ್ಲೇರು ಅಂಚ ನೆಕ್ಸ್ಟ್ ಶ್ಲೋಕ 57 ಅವೇ ಅಂಚದ ಈ ಶ್ಲೋಕಲ್ನ ನಮ್ಮ ರಿಸೈಟ್ ಮನ್ಪುಗ ನೆಟ್ ಕೂಡ ಪೂರ ವಿವರಣೆ ಕೊರೊಂದು ಪೋಪೇರು ನಮಕ್ ರೇತಾ ತಸ್ಮಾದ್ ಅಪ ಆಸನ್ ನಿರಭಿದ್ಯುತ ವೈಗುದಂ ಗುದಾದ್ ಅಪಾನ ಅಪಾನಾತ್ ಚಾಮೃತ್ಯು ಲೋಕ ಭಯಂಕರ ನನ್ನ ರಡ್ಡು ಸರಿಯಾದ ಶ್ಲೋಕ ಪನ್ಪೆ ಬೊಕನ ಮಾತೇರ್ಲ ಅವೇ ಮಾತೇರ್ಲ ಏನ್ ಮಾತೇಳ ಪನ್ಪು ದಾಯಪಂಡ ಕೆಲವರು ಇತ್ತೆ ರೆಗ್ಯುಲರ್ ನಮ್ಮ ಶ್ಲೋಕ ದೀಪದೆ ಡೈಲಿ ಇತ್ತೆ ಕ್ಲಾಸ್ ಆಯ್ನ ಬೊಕ ಫುಲ್ ಎಸೆನ್ಸ್ ಅದೇ ಓ ಶಾಸ್ತ್ರ ಇಂಪಾರ್ಟೆಂಟ್ ಉಂಡು ಶಾಸ್ತ್ರ ಸುಮಾರು ಉಂಡು ಅದೇ ತಿರಿಯೋಡಾಯಿನ ವಿಷಯ ಎಲ್ಲ ಮಸ್ತ್ ಉಂಡು ನಮಗೆ ದಾಲ ಗೊತ್ತಿಜ ಅದೇ ಚೂರು ಗೊತ್ತಾನಾಗ ಮನುಷ್ಯಗ ಅಹಂಕಾರ ಬರ್ಪುಂಡು ಅದೇ ಶಾಸ್ತ್ರ ತೂನ ಗೊತ್ತಾಪುಂಡು ಅಯ್ಯೋ ಹಿಂಗೆ ದಾಲ ಗೊತ್ತಿಜ್ಜಿ ಅದೇ ಶಾಸ್ತ್ರ ಡಾತು ವಿಚಾರ ಉಂಡು ಅದೇ ವೇದವ್ಯಾಸರೇ 1 ಕೋಟಿ ಶ್ಲೋಕ ರಚನೆ ಒಂದರಿಗೆ ಅದೇ ಬೊಕ್ಕ ವಾಲ್ಮೀಕಿ ರಾಮಾಯಣ 24,000 ಶ್ಲೋಕ ಆಜಿನೊತ್ತ 47 ಅಧ್ಯಾಯ 7 ಖಾಂಡಡುಂಡು ಅಂಚನೆ ಗರ್ಗ ಸಂಹಿತ ಇಂಚಿನ ಬೇತೆ ಬೇತೆ ಋಷಿನಕ್ಲು ರಚನೆ ಮಂತ್ರ ಉಂಡು ಅದೇ ಗರ್ಗ ಸಂಹಿತ ಸುಮಾರು 10 ಸ್ಕಂದ ಅಂತ ಉಂಡು 10 ಜಾಸ್ತಿ ಉಂಡು ಐಟ್ಲ ಸುಮಾರು ವಿಷಯ ಪಂತಾರೆ ಭಗವಂತನ ಲೀಲೆ ಬೇತೆ ಬೇತೆ ವರ್ಣನೆ ಅಂಚಿನ ಸುಮಾರು ಶಾಸ್ತ್ರ ಉಂಡು ಅದೇ ಅಂಚದ ನಮ್ಮ ತೆರಿಯೋಡಾಯಿನ ವಿಷಯ ಎಲ್ಲ ಮಸ್ತ್ ಉಂಡು ಅದೇ ಕೆಲವರ ಆ ವಿಷಯ ಎಲ್ಲ ಕನ್ಫ್ಯೂಷನ್ ಆಪೇರು ಏನು ಕಲ್ಪನೆಪ್ಪ ಬುಡುಪುನೆ ಅದೇ ಕೆಲವರು ಆ ವಿಷಯ ಎಲ್ಲ ಮಂಡಿ ವೆಚ್ಚ ಮನ್ಪಾರ ಅದೇ ಎಂಚೆಂಜಿ ನಾವು ಅನ್ಪೇರು ಒಪ್ಪಾರು ನಾವು ಅಂಚ ಪರವಲ್ಲಿಗೆ ಗೊತ್ತುಲೆ ಭಾಗವತಡ್ ಪನ್ಪೇರು 11 ಸ್ಕಂದ ನಮ್ಮ ದಾದ ಮನ್ಪೋಡು ಭಾರಿ ಸ್ಪಷ್ಟವಾದ ಅಂಚದ ನಮ್ಮ ಮುಲ್ಪ ಇತ್ತಿ ಭಾಗವತ ಮೆಂಚಿನ ಉಂಡವು ಪೂರ ಶಾಸ್ತ್ರದ ಸಾರ ಅದೇ ಇನ್ನು ನಮ್ಮ ಪೊರ್ಲುಡ್ ಕಲ್ಪೋಡು ಅವೇ ಅಂಚದ ಈ ಶ್ಲೋಕನೆ ಅಂದ್ರೆ 3 ಸರಿ ಪನ್ಪೆ ಬೊಕ್ಕನ ಮಾತೆಲ್ಲ ಪೊರ್ಲುಡು ಇದನ್ನ ರಿಪೀಟ್ ಮನ್ಪು ಅಂಚ ದಾಯ ಮಾತೆಲ್ಲ ಪನರ ಪನ್ಪನ ಪಂಡ ಆ ಇಟ್ಟು ಮಾತೆಲ್ಲ ಪನ್ಪುಜಾರು ಅದೇ ಕೆಲವು ಭಕ್ತರು ಅಂಡ್ ಇತ್ತು ಅಂತೆ ಭಕ್ತರು ಪನ್ಪೇರು ಅದೇ ಕೆಲವರು ಬೈದೇರು ಪನೇರೆ ಚೂರು ನೀವು ಆಂಡಲ ಪನ್ಪೇರು ಅದೇ ಕೆಲವರು ಭಕ್ತರು ಬೈದೇರು ಬಾರಿ ಖುಷಿತ ವಿಷಯ ಅಂಚ ಪನೇರ ಬರೋಡು ಅವೇ ಅಂಚಲ ಎರೆಗೆ ಪನೇರ ಆಪುಜಿ ಅದೇ ತಪ್ಪುನ ಕೆಲವರು ಐಟ್ಲ ಪೋಡಿಗೆ ಆಪುಣು ತಪ್ಪುಣ ಮಿಸ್ಟೇಕ್ ಆಪುಣ ಅಂಚ ಮತ್ತ ಅದು ಪೋಡಿರವಲ್ಲಿ ಅದೇ ನಮ್ಮ ದೇವರನ ವಿಷಯ ಬಂದಾಗ ಆ ವಿಷಯ ಪೋಡಿರವಲ್ಲಿ ದಾಯಪಂಡ ದೇವರು ನಮಗೆ ಹೆಲ್ಪ್ ಮನ್ಪಾರು ನಮ್ಮ ದುಂಬು ಬರೋಡು ಅವೇ ದೇವರು ನಮಗೆ ಶಕ್ತಿ ಕೊರ್ಪೇರು ಅವೇ ಬುದ್ಧಿ ಕೊರ್ಪೇರು ಕೋಡೆ ಬೈಯದ ಕ್ಲಾಸ್ ಕೇಂಡ ಅದೇ ಬುದ್ಧಿ ಕೊರ್ಪುನಾರ್ಲ ಆರೆ ಅಂಚದಾರ ನಮಗೆ ಬುದ್ಧಿ ಕೊರ್ಪೇರು ನಮ್ಮ ಪ್ರಾಮಾಣಿಕವಾದಿತ್ತನ ಅಂಚದ ಅಂಚ ಏರೆಗ್ ಪನೇರ ಆಪುಜಿ ಬೊಕ್ಕ ಸಂಡೆ ಇಡ್ಲ ದೀಪ ಅದೇ ನೀವು ಫಿಲ್ಟರ್ ಆದ ಲಾಸ್ಟ್ ಸಂಡೆ ಶ್ಲೋಕ ಪನ್ಪುನಕಲ್ ಬಾರಿ ಕಮ್ಮಿ ಅದೇ ಅಂಚದ ನೆಟ್ಟು ಪೂರ ಎಲ್ಲ ಪನೋಡು ಅವೇ ಐಕ್ಕೋಸ್ಕರ ಪನ್ಪು ನೆಟ್ಟು ಪಂಡ ಮಾತೆರೆಲ್ಲ ಒಟ್ಟಿಗೆ ಪನ್ಪುನೆ ಅದೇ ಇದೆ ಅನ್ ಪನ್ಪೆ ಬೊಕ್ಕ ಮಾತೆರೆಲ್ಲ ಪನ್ಪರ್ ಅಂಚದ ಪಂಡ ಭಾಗವತಡ್ ಪನ್ಪೆರು ಇಂಚ ನಮ್ಮ ಮನ್ಪೊಡಿಗೆ ಶೃಣ್ವನ್ ಪಠನ್ ವಿಚಾರಣ ಪರೋ ಅಕ್ಲಿಗೆ ದಾದ ಪುಣಿಗೆ ಇಂಚ ಒಟ್ಟಿಗೆ ಸೇರಿದು ಶ್ಲೋಕ ಪನ್ಪುನೆ ದೇವೇಡ ಭಕ್ತಿ ಬರ್ಪುಣಿಗೆ ಅಕ್ಕಳು ಟೋಟಲ್ ಆದ ಲಿಬರೇಟ್ ಆಪೇರಿಗೆ ನಮ್ಮ ಕಲ್ಪ ಗೊತ್ತಿದ್ದಿಲ್ಲ ನಮ್ಮ ಕಲ್ಪ
ಅವೆ ಐಕೋಸ್ಕರ ಮಾತೆಲ್ಲ ಪನೋಡು ಪನ್ಪುನ ಅಂಚದ 2 ಸರಿ ಪನ್ಪನನ ಬೊಕ್ಕನ ಮಾತೆಲ್ಲ ಈ ಶ್ಲೋಕ ರಿಪೀಟ್ ಮನ್ಪುಗ ರೇತಾ ತಸ್ಮಾತ್ ಅಪ ಆಸನ್ ಗುದಂ ಗುದಾತ್ ಅಪಾನ ಅಪಾನತ್ ಚಾಮೃತ್ಯುಕ ಭಯಂಕರ ರೇತಾ ತಸ್ಮಾತ್ ಅಪ ಆಸನ್ निरभिद्यत वैगुदां गुदाद् अपान अपानत् ಚಾಮೃತ್ಯು ಲೋಕ ಭಯಂಕರ ನನವರ ಪನ್ಪೇವೆ ఒక ಮಾತೆಲ್ಲ ರಿಪೀಟ್ ಮನ್ಪೋಡು ರೇತಾ ತಸ್ಮಾತ್ ಅಪಸನ್ ನಿರಭಿದ್ಯತ ವೈಗುದಾಂ ಗುದಾತ್ ಅಪಾನ ಅಪಾನತ್ ಚಾಮೃತ್ಯು ಲೋಕ ಭಯಂಕರ ಮಾತೆಲ್ಲ ಶ್ಲೋಕ ಪಲ್ಲೇವೆ ಹರೇ ಕೃಷ್ಣ ಹರೇ ಕೃಷ್ಣ ಅಂಚದ ಮುಲ್ಪ ಪನೊಂದುಲ್ಲೆರ್ ರೇತ ತಸ್ಮಾದ್ ಅಪ ಆಸನ್ ನಿರಭಿದ್ಯತ ವೈಗುದಂ ಗುದಾತ್ ಅಪಾನತ್ ಚಾಮೃತ್ಯು ಲೋಕ ಭಯಂಕರ ರೇತ ಪಣ ರೇತಸ್ ಪಣ ಸೆಮನ್ ಇಂಗ್ಲಿಷ್ ಪನ್ಪೇರ ಪಣ ವೀರ್ಯ ಅದೇ ಒಂದು ವ್ಯಕ್ತಿನ ಶಕ್ತಿಗೆ ಈಗ ರೇತಸ್ ಅಂತ ಪನ್ಪೇರ ರೇತ ತಸ್ಮಾತ್ ಐದ್ ಅಪ ಜಲದೇವರು ವರುಣ ದೇವರು ಜಲದೇವರು ಅಂತ ಪನ್ಪ ಅದೇ ಅಸನ್ ಉಂಡಾಂಡಿಗೆ ಉಂಡಾಯರಿಗೆ ನಿರಭಿದ್ಯತ ಅಭಿವ್ಯಕ್ತಾಂಡ್ ವೈ ವಾಸ್ತವವಾದ ಗುದಂ ಗುದದ್ವಾರ ಗುದಾತ್ ಗುದದ್ವಾರದ್ ಅಪಾನ ಅಪೆ ಅಪಾನವಾಯು ಅದೇ ಮಲ ವಿಸರ್ಜನೆ ಮನ್ಪುನ ಜಾಗೆಡ್ ಪೋಪುನ ವಾಯು ಗುದಾದ ಅಂತ ಪನ್ಪೇರು ಅಪಾನ ವಾಯು ಅಂತ ಪನ್ಪೇರು ಬೇತೆ ಬೇತೆ ವಾಯು ಉಂಟು ಅವೇ ಅಂಚದ ಅಪಾನ ಅಂಚದ ಪಂಡ ಅಪಾನ ವಾಯು ಉಂಡು ಅಣ ಮುಲ್ಪ ಮಲ ವಿಸರ್ಜನೆ ಮನ್ಪುನ ಅಂಗ ಪಂಡದ ಅರ್ಥ ಅಪಾನಾತ್ ಮಲ ವಿಸರ್ಜನೆ ಮನ್ಪುನ ಅಂಗರ್ದು ಚ ಬೊಕ್ಕ ಮೃತ್ಯು ಸಾವು ಲೋಕ ಭಯಂಕರ ಸಮಸ್ತ ಪ್ರಪಂಚಂಡ್ಲ ಭಯನುಂಡು ಮನ್ಪುನ ಅದೇ ತುಲೆ ಏತ್ ಪನ್ಪೇರ್ ಪಂಡ ನು ಗರುಡ ಪುರಾಣ ಪನ್ಪೇರು ಪಂಡ ಇರ್ ಪಾಪಿನ ಹಕ್ಲುಲ್ಲರಿಗೆ ಪಾಪ ಮನ್ಪೇರು ಇಡೀ ಜೀವನ ಪರ್ಯಂತ ಅದೇ ದಾಲ ಮನ್ಪುಜರ್ ದೇವರ್ನ ಬಗ್ಗೆ 4 ಅಕ್ಷರ ಕಲ್ಪಾಯರ್ ಅದೇ ಮನುಷ್ಯ ಜನ್ಮ ಪ್ರಾಪ್ತಿ ಬಂತದ ದೇವರ್ನ ಭಕ್ತಿ ಮಂತಜಿನ ದೇವರ್ನ ಬಗ್ಗೆ ತೆರಿಜಿನ ಪ್ರಯತ್ನ ಮಂತಜಿನ ಅದೇ ಪ್ರಯತ್ನ ಎಲ್ಲ ಮನ್ಪೊಡಿಗೆ ತೆರಿಯುನು ಸುಲಭತ್ ಅಣ್ಣ ಪ್ರಯತ್ನನೇ ಮಂತಜಿನ ಅದೇ ದಾಲ ನಮಗ್ ಗೊತ್ತಾಪುನಿಂಚ ಪ್ರಯತ್ನ ಮಂತನಕ್ಲೆ ಅದೇ ಭಗವಂತ ಪನ್ಪೇರು ಏರು ಪ್ರಯತ್ನ ಮನ್ಪೇರು ಯೋಗ್ಯವಾಯಿನ ತರೀಕದ ಅದೇ ಒಂಜಿ ಪರಂಪರೆಡ್ ಬರ್ತದ ಯೋಗ್ಯ ಗುರುನು ಸ್ವೀಕಾರ ಮಂತ ದೇವರನ ವಿಷಯ ಕಲ್ಪೇರು ಅಕ್ಲೆಗ್ ಸಕ್ಸಸ್ ಗ್ಯಾರಂಟಿ ದೇವರೇ ಪನ್ಪೇರು ಇತಿ ಮೇ ಮತಿ ಭಗವದ್ಗೀತಡೆ ಪನ್ಪೇರು ಅದೇ ಮನಸ್ ಕಂಟ್ರೋಲ್ ಮನ್ಪನ ವಿಷಯ ಪನ್ಪೇರು ಮನಸ್ಸಗ ಕಡಿವಾನ ಪಾಡರ ಆವಂದನಾಯಗ ಆತ್ಮ ಸಾಕ್ಷಾತ್ಕಾರ ಬಾರಿ ಕಷ್ಟದ ಕೆಲಸ ಅಂತ ಪನ್ಪೇರು ಆಂಡ ಏರು ಯೋಗ್ಯ ರೀತಿಡ್ ಪ್ರಯತ್ನ ಮನ್ಪೇರು ಅಕ್ಲಿಗೆ ಯಶಸ್ಸಿಗೆ ಪಂಡ ಅಕ್ಲ ಜೀವನ ಸಕ್ಸಸ್ ಆಪನೆ 100%. ಪಂಡ ಯೋಗ್ಯ ತರೀಕ ಅವಡದೆ ಎಂಚನ ಅದೇ ಏರಾದಾದ ಪನೊಂದುಲ್ಲೇರು ಮನಸ್ಸು ಬತ್ಲೆ ಕಣೆ ಶಾಸ್ತ್ರ ಅಂದಾಲ ಪನ್ಪೂಜಾರು ಅದೇ ಪುಲ ಅಂಚಿನಾಗಲ ನಮಕ್ಕೇನಾರ ಬಲ್ಲಿಗೆ ನಮ್ಮ ಟೈಮ್ ವೇಸ್ಟ್ ಅದೇ ನಮ್ಮ ಪೊಕ್ಕಡೆ ಕುಣಿದು ಗಂಟೆ ವೇಸ್ಟ್ ಅಂತನೇ ಬರ್ತನ ಕೆಲವರಿಗೆ ಅವು ಮಂಡಿಗೆ ಪೊಪ್ಪುಜಿ ಅದೇ ಅಕ್ಲೇ 4 ಕಾಮಿಡಿ ಬಂತಾರೆ ತಿಳಿಪಾಯರ್ ನಾವು ಭಾರಿ ಖುಷಿ ಅದೇ ಏತು ಅಜ್ಞಾನ
ಇದನ್ನು ಅರ್ಥ ಮಾಡ್తున్నాವ ಅವೇ ಅಂಚದು ಈ ಗರುಡ ಪುರಾಣ ಪನ್ಪುಂಡು ಅಂಚದು ಏರು ಅಂಚಿನಕ್ಲು ಲೇರು ಅದೇ ದೇವರನ ವಿಷಯಕ್ಕೆ ಏನಾಯರು ಕಲ್ಪಾಯರು ಮನ್ಪಾಯರು ಅಂಚಿನಕ್ಲ ಪ್ರಾಣ ಪೂಪುನೆ ತೀರ್ಥದ ದ್ವಾರ ಅಡ್ದಿಗೆ ಲೋವರ್ ಗೇಟ್ ಅಧೋ ದ್ವಾರ ಅಂದ್ ಪನ್ಪೇರು ಗರುಡ ಪುರಾಣ ಭಗವಂತ ಪ್ರಾಣಂ ಆವಿಶ್ಯ ಅಂಚದು ಅಧೋ ದ್ವಾರ ಪಂಡ ಅಪ್ಪರ್ ಗೇಟ್ ಐನುಂಡು ಐನು ಮಿತ್ತು ದ್ವಾರ ಉಂಡು ಗೇಟ್ ಉಂಡು ನಮ್ಮ ಭಗವದ್ಗೀತೆಲ ಪನ್ಪುಂಡು ನವದ್ವಾರ ಅಂದು ನವದ್ವಾರಡ್ ಆ ವ್ಯಕ್ತಿ ಉಪ್ಪು ಎಂದು ಪಂಡ ಒರಂಬ ಪಂಡ ಒಂಜಿ ಭಜನೆ ಇಡ್ಲ ಪನ್ಪೇರು ದಾಸೇರು 9 ಒಂಜಿ ಬಾರಿ ಪೊರ್ಲ ಭಜನೆ ಆಡು ದಾಸೇರು ವರ್ಣನೆ ಮನ್ಪೇರು ಇದೇನು ಅಂಚದು ಐಟು ರಡ್ಡು ದ್ವಾರ ಉಪ್ಪನೇ ತೀರ್ತು ಅದೇ ಅವು ಮಲ ಮೂತ್ರ ವಿಸರ್ಜನೆ ಮನ್ಪುನ ದ್ವಾರ ಐಟು ಎಂಚಿನ ವ್ಯಕ್ತಿ ಪ್ರಾಣ ಬುಡ್ಪೇರು ಐಟು ಅರ್ಥ ಮಂತು ನೋಡಿಗೆ ಆಯ್ ಮಲ್ಲ ಪಾಪಿಗೆ ಆಂಡ ಏರು ದೇವರನ ಭಕ್ತರು ಉಳ್ಳೇರು ತೆರಿನಕ್ಲು ಉಳ್ಳೇರು ಅಕ್ಲು ಒವೇ ಕಾರಣಗಳ ಅಕ್ಲ ಪ್ರಾಣ ತೀರ್ಥದ ದ್ವಾರಡ್ ಪೋಪುಜಿಗೆ ಅಕ್ಲು ಮಿತ್ತದ ದ್ವಾರಡೆ ಪ್ರಾಣ ಬುಡ್ಪನೆ ಅವೇ ಅಂಚದು ಮುಲ್ಪದಾದ ಪನೊಂದುಲ್ಲೇರು ಪಂಡ ಐತ ಮಿಕ್ತು ಐದು ಬೊಕ್ಕ ಪಣ ನೆಕ್ ದುಂಬುದ ಶ್ಲೋಕದ ಕಂಟಿನ್ಯೂಷನ್ ಅದೇ ಔಷಧಿ ಗಿಡ ಮಿತ್ತು ಐದು ಬೊಕ್ಕ ಜನನಾಂಗ ತೋಜಿನು ಅಂತ ಪಂಡೇರು ಅಂಚದ ಐತ ಮಿತ್ತು ವೀರ್ಯ ಅದೇ ಜನನಾಂಗ ಅದೇ ಜನನಗ ಕಾರಣ ಅದೇ ಪುರುಷನ ಅವೇ ಐತೆ ಜುವಾಲಜಿ ಅದೇ ಬೊಕ್ಕ ಬಯಾಲಜಿ ಕಲ್ತನಕ್ಲೆ ಗೊತ್ತು ಮೇಲ್ ರೀಪ್ರೊಡಕ್ಟಿವ್ ಸಿಸ್ಟಮ್ ಫೀಮೇಲ್ ರೀಪ್ರೊಡಕ್ಟಿವ್ ಸಿಸ್ಟಮ್ ಅಂತ ಮತ್ತೆ ಮೇಲ್ ರೀಪ್ರೊಡಕ್ಟಿವ್ ಆರ್ಗನ್ ಫೀಮೇಲ್ ರೀಪ್ರೊಡಕ್ಟಿವ್ ಆರ್ಗನ್ ಅಂತ ನಮಕ್ ಅಂಚದು ಐತ ಮಿತ್ತ ಜನನಾಂಗ ಸೃಷ್ಟಿ ಆಯ್ನ ಮಿತ್ ವೀರ್ಯ ಪಂಡ ಶಕ್ತಿ ಐತ್ ಬೊಕ್ಕ ಅಧಿದೇವತೆ ಗೋಚರಿಸರಿಗೆ ಜಲತ ನೀರದ ಅಧಿದೇವತೆ ಗೋಚರಿಸರು ವೀರ್ಯ ಐದು ವೀರ್ಯ ಸೃಷ್ಟಿ ಆಣತೆ ವೀರ್ಯ ಬೋಡು ಅಂಚದು ವೀರ್ಯದ ಮೂಲಕನೇ ಆತ್ಮ ಸ್ತ್ರೀನ ಗರ್ಭನು ಪ್ರವೇಶ ಮನ್ಪುಡು ಇದನ್ ಪೂರ ಪನ್ಪೇರು ಭಗವಂತನೇ ಪನ್ಪೇರು ನೆಕ್ಸ್ಟ್ ನಮ್ಮ ಕಲ್ಪ ತುಲೆ ನುವೆ ಭಾಗವತಮ್ಮ ನಮ್ಮ ತೂವಲಿ ಎತ್ತನೆ ಪಂಡ 31ನೇ ಅಧ್ಯಾಯದ್ದು ಭಾರಿ ಡೀಟೇಲ್ ಪನ್ಪು ನಮ್ಮ ನೆಕ್ಸ್ಟ್ ಕಲ್ಪವೇ ಪಂಡ ಒಂಜಿ ಅಮ್ಮನ ಬಂಜಿಡು ಬಾಲೆ ಎಂಚ ಮಲ್ಲಾಪುಣು ತುಲೆ ಈ ಅಧ್ಯಾಯದ ಪುದರೇ ಅವೇ ಉಪನಿಷತ್ತು ವೇದಡ್ ಪುರ ಬರ್ಪುನ ಪಾತ್ರ ಕಪಿಲಾಸ್ ಇನ್ಸ್ಟ್ರಕ್ಷನ್ ಆನ್ ದ ಮೂಮೆಂಟ್ಸ್ ಆಫ್ ದ ಲಿವಿಂಗ್ ಎಂಟಿಟಿ ಅದೇ ಪಣ ನಮ್ಮ ಜನ್ಮ ಇಂಚ ಆಪುಣು ಬಾರಿ ಪೊರ್ಲೋಡು ಕಪಿಲ ಭಗವಂತ ಪನ್ಪೇರು ನಮ್ಮ ಕರ್ಮಗ ಅನುಸಾರವಾದ ನಮ್ಮ ಜನ್ಮಗೆ ಎಪ್ಪುನವೇ ಮಾತೇ ಇಲ್ಲ ಅಜ್ಜದ ಈ ಶ್ಲೋಕಡ್ ಕಪಿಲ ಭಗವಂತ ಬಾರಿ ಪೊರ್ಲೋಡು ಪನ್ಪೇರು ಕರ್ಮಣ ದೈವ ನೇತ್ರೇಣ ಜಂತುರ್ದೇಹೋಪಪತ್ತಯೇ ಸ್ತ್ರೀಯ ಪ್ರವಿಷ್ಟ ಉದರಂ ಪುಂಸಾ ರೇತ ಕನಾಶಯ ಈ ಶ್ಲೋಕದ ಆಯಪನ್ನೆ ಪಂಡ ಮುಲ್ಪ ರೇತ ಶಬ್ದ ಬರ್ಪುಂಡು ಅವೇ ಏನ್ ಅರ್ಥ ಮನ್ಪಾರೆಗೋಸ್ಕರ ಇದೇನು ಪನ್ನೆ ಅದೇ ಫಸ್ಟ್ ಈ ಶ್ಲೋಕ ರೇತ ಅನ್ನು ಬರ್ತನ್ ರೇತ ಪಂಡ ಸಿಮನ್ ವೀರ್ಯ ರೇತಸ್ ಅಂತ ಪನ್ಪೇರು ಅವೇ ಮುಲ್ಪ ತುಯ್ಯ ತುಲೆ ಮಾತೆಲ್ಲ ತುಯ್ಯಾರು ಮುಲ್ಪ ಫಸ್ಟ್ ರೇತಸ್ ಅಂತ ಬರ್ತದೆ ನಂಚಲ್ ಮುಲ್ಪಲ ಈ ಶ್ಲೋಕಡ್ ದಾದ ನಮ್ಮ ತುಪ್ಪ ರೇತ ಅದೇ ರೇತ ಪಂಡ ಸಿಮನ್ ಅದೇ ಅಂಚದ ಪುಂಸೋ ರೇತ ಕನಾಶಯ ಅಂಚನ್ ಒಂಜಿ ಪುರುಷನ ವೀರ್ಯದ ಮೂಲಕ ಆತ್ಮ ಸ್ತ್ರೀನ ಗರ್ಭನು ಪ್ರವೇಶ ಮನ್ಪುಣಿಗೆ ತುಲೆ ಅವಳ ದೇವರನ್ನ ಇಚ್ಛೆರ್ದ ಆಪನ್ ನಮ್ಮ ಜನ್ಮ ಆಪನೆ ನಮ್ಮ ಇಚ್ಛೆಗತ್ತು ಅದೇ ಎಂಕ ಅವಳು ಪುಟ್ಟೋಡು ಮೆಟ್ಲೆ ಅನ್ನ ಪಪ್ಪ ಅಮ್ಮ ಆಡು ನವದ ಅಲ್ಲಿ ಡಿಸೈಡ್ ಮಂತು ಬರ್ಪುನೆ ಅದೇ ಇಂಚಿನಕ್ಲೆ ತಿಕ್ಕೋಡು ನಮಗ ಪಪ್ಪ ಅಮ್ಮ ಇಂಚಿನ ಕುಟುಂಬಡೆ ಅನ್ ಜನ್ಮಗೆ ಎಪ್ಪೊಡು ಪೂರ ನಮ್ಮ ಕರ್ಮ ಬೊಕ್ಕ ದೈವದ ಇಚ್ಛೆ ಅಂಜದು ಐಕೋಸ್ಕರ ದೈವ ನೇತ್ರೇನ ಅಂದ್ ಮುಲ್ಪ ಶಬ್ದ ಯೂಸ್ ಮಂದಿರ್ ದೈವ ನೇತ್ರ ಪಂಡ ಅಂಡರ್ ದ ಸೂಪರ್ವಿಷನ್ ಆಫ್ ದ ಲಾರ್ಡ್ ದೇವರ್ನ ಇಚ್ಛೆಗ್ ಅಂಚದ ಕಪಿಲ ಭಗವಂತ ಪನ್ಪನೆ ಅಂಚದ ದೇವರ್ನ ಇಚ್ಛೆಗೆ ಅನುಸಾರವಾದ ಬೊಕ್ಕ ನಮ್ಮ ಕರ್ಮದ ಮತ್ತೆ ದೇವರೆಂಚ ನಮಕ್ ಅನುಗ್ರಹ ಮನ್ಪೇರು ಪಂಡ ನಮ್ಮ ಕರ್ಮಗ ಅನುಸಾರವಾದ ನಮ್ಮ ಇಂಚಿನ ಕರ್ಮವಂತ ಈಗ ಫಲ ಕೊರ್ಪೇರು ಅಂಚದ ಜೀವಾತ್ಮ
ಪುರುಷನ ವೀರ್ಯದ ಮೂಲಕ ಅಮ್ಮನ ಗರ್ಭಣ ಪ್ರವೇಶ ಮನ್ಪುಣಿಗೆ ಸ್ತ್ರೀಯ ಪ್ರವಿಷ್ಟ ಉದರಂ ಪಂಡ ಬಂಜಿ ಉದರ ಪಂಡ ಒಂಬು ಅದೇ ಪುಂಸ ಪಂಡ ಪುರುಷ ರೇತ ಪಂಡ ವೀರ್ಯ ಕಣಾಶ್ರಯ ಅದೇ ಐತ ಮೂಲಕ ಪ್ರವೇಶ ಮನ್ಪುಣು ಮುಲ್ಪ ಪನ್ಪುರ ಅಂಚದ ಮುಲ್ಪ ರೇತ ಎಂಚ ಬತ್ತಂಡು ಅದೇ ಅಂಚದ ಐನ್ ಪನೊಂದುಲ್ಲೇರು ಅಂಚದ ಒಂದು ಐದು ಬೊಕ್ಕ ಅಂಚ ರೋಮ ಅಂದುಮ ತಾಂಡು ಮೀಸೆ ವಿರಾಟ್ ಪುರುಷನ ಐದು ಬೊಕ್ಕ ಬಲಿಕ ಮೂಲಿಕೆ ಬೊಕ್ಕ ಔಷಧಿ ವ್ಯಕ್ತಾಣ ಐದು ಬೊಕ್ಕ ಜನನಾಂಗ ತೋಜಿನಿಗೆ ಅಂಚ ಜನನಾಂಗದ ಆಯ್ನ ಮಿತ್ತು ವೀರ್ಯ ಬೊಕ್ಕ ಜಲತ್ತ ಅಧಿದೇವತೆ ಗೋಚರಿಸಾರಿ ವರುಣ ದೇವರು ಆಯ್ದು ಬೊಕ್ಕ ಗುದ ಅದೇ ಗುದ ಪಂಡ ಮಲ ವಿಸರ್ಜನೆ ಮನ್ಪುನ ಜಾಗೆ ಐದು ಬೊಕ್ಕ ವಿಸರ್ಜನಾಂಗ ತೋಜಿಂಡು ಐದು ಬೊಕ್ಕ ಬ್ರಹ್ಮಾಂಡ ಪೂರಲ ಭಯನು ಪುಟ್ಟಿಸವನ ಮೃತ್ಯು ದೇವರು ತೋಜಿಯರು ಮೃತ್ಯು ದೇವರು ಆಕ್ಚುಲಿ ಮೃತ್ಯು ದೇವರು ಪುರುಷ ನಾನು ಮಹಾಭಾರತದ ಕಥೆ ಬರ್ಕೊಂಡು ಪಂಡ ಸ್ತ್ರೀನ ರೂಪಡ್ ಬರ್ಪೇರು ಅದೇ ನಮ್ಮ ತೂತ ಮುರಣಿ ಕಾಂಡೆ ಕ್ಲಾಸು ಅದೇ ಸಾವು ಪನ್ಪುನದ ಆಯ ಪುಟ್ಟುಂಡು ಅದೇ ಇಂಚ ಪುಟ್ಟುಂಡು ಅದೇ ಆ ವಿಷಯ ಅಂಚದ ಮುಲ್ಪ ಪ್ರಭುಪಾದ ಭಾವಾರ್ಥಡಿದನ್ನು ವಿವರಿಸ್ತವೆ ನಮಕ್ ತುಲೆ ವೀರ್ಯ ವಿಸರ್ಜನೆದ ಸಾಮರ್ಥ್ಯ ಮರಣಗ್ ಕಾರಣ ಪಂಡದು ಮುಲ್ಪ ತಿರಿಯರಾತಂಡು ತುಲೆ ವೀರ್ಯ ವಿಸರ್ಜನೆದ ಸಾಮರ್ಥ್ಯ ಮರಣ ಕಾರಣ ಅಂಚದ ಏರು ಐನಾತ್ ವೀರ್ಯನ ಸ್ಖಲನ ಮನ್ಪೆರಿಗೆ ತುಲೆ ಇತ್ತದ ಯಂಗ್ಸ್ಟರ್ ನಕ್ಲು ಇಂಚಿನೇ ಮನ್ಪನೆ ಇಂಚಿನ ಈ ಬ್ಲೂ ಫಿಲ್ಮ್ ಮಾತ ತೂದು ವೀರ್ಯನ ವೇಸ್ಟ್ ಮನ್ಪೇರು ವೀರ್ಯ ಪನ್ಪುನ ಶಕ್ತಿ ತುಲೆ ಏರ್ನ ವೀರ್ಯ ವೇಸ್ಟ್ ಆಪುಣ ಅಕ್ಲ ಬುದ್ಧಿ ಭ್ರಮಣೆ ಆಪುಣ ಅಕ್ಲಿಗೆ ಬುದ್ಧಿ ಉಪ್ಪುಜಿ ಅಕ್ಲ ಬುದ್ಧಿ ನಾಶ ಆಪುಣ ಅದೇ ಬುದ್ಧಿ ನಾಶ ಅಂಡ ಭಗವದ್ಗೀತೆ ಪನ್ನಂಚೇನೆ ಭಗವಂತ ಪನ್ಪೇರು ಪ್ರಣಶ್ಯತಿ ಬುದ್ಧಿ ನಾಶ ಪ್ರಣಶ್ಯತಿ ಬುದ್ಧಿ ನಾಶನ ಸರ್ವನಾಶ ಅಂಡ ಅದೇ ಇತ್ತ ಯಂಗ್ಸ್ಟಾರ್ ತುಲೆ ಭಗವದ್ಗೀತಾ ಈ ಭಾಗವತಂ ಏತ್ ಇಂಪಾರ್ಟೆಂಟ್ ಅದೇ ಒಂದು ಪುರುಷನ ಶಕ್ತಿ ಅವು ವೀರ್ಯ ಅದೇ ದುಂಬುದ ಕಾಲಾಡು ದಾದ ಪಂಡ ಬ್ರಹ್ಮಚರ್ಯ ವ್ರತ ಪಾಲನೆ ಬಂತು ಅಂತಾರೆ ಪಂಡ ಗುರುಕುಲಾಡ್ ಗುರು ಕಲ್ಪ ಒಂದಿತ್ತೇರು ಅದೇ ವೀರ್ಯನ ಎಂಚ ನುಮನ್ ಪೋಡು ಅದೇ ಪಂಡ ವೀರ್ಯ ಸ್ಖಲನ ಯಾರೇ ಬಿಡ್ರೆ ಬಲ್ಲಿಗೆ ಅದೇ ವೀರ್ಯ ಪಂಡ ಆ ವ್ಯಕ್ತಿನ ಶಕ್ತಿ ಪಂಡ ಏತ್ತು ಒಂಜಿ ಪುರುಷನ ಶರೀರದ ವೀರ್ಯ ಪೋಪುಣ ಆಯನ ಶಕ್ತಿ ಪಂಡ ಆಯ್ನತು ಮೃತ್ಯುಗು ಕೈತಲಾಪಿಗೆ ತುಲೆ ವೀರ್ಯ ಪಂಡ ವೈಕೋಸ್ಕರ ಆಡು ಪಂಡ ಅವೇ ಎಡ್ಡೆ ಜೋಕ್ಲೆನ್ ಪುಟ್ಟಾಯ ಅಂಚದ ಇತ್ತೆ ಸಮಾಜ ಎಡ್ಡೆ ಜೋಕ್ಲು ಪುಟ್ಟುನ್ನೇ ಇಂಚೇರು ದಾಯ ಪಂಡ ಅಕ್ಲ ಏನ್ ದುಂಬೆ ಪೂರಂದು ಮನ್ಪೇರು ಪಂಡ ಅವು ವೀರ್ಯ ಆತು ನೀತಂಡ ಎಡ್ಡೆ ವೀರ್ಯ ಅಂಡ ಪಣ ಬ್ರಹ್ಮಚಾರಿ ಇಂಚಿನ ವ್ರತ ಎಡ್ಡೆ ತಪಸ್ಸೆ ಇನ್ ಮತ್ತೆ ಏರು ಮನ್ಪೇರು ತುಲೆ ಅಕ್ಲಿಗೆ ಎಡ್ಡೆ ಜೋಕ್ಲೆ ಪುಟ್ಟುವೇರು ಅಂಚದ ಐನಿ ಎತ್ತು ನಮ್ಮನ್ನು ಮನ್ಪ ಪಣ ಇನ್ ಪ್ರಭುಪಾದ ಮುಲ್ಪ ವಿವರಿಸವೆ ವೀರ್ಯ ವಿಸರ್ಜನೆದ ಸಾಮರ್ಥ್ಯ ಮರಣಗ್ ಕಾರಣ ಪಂಡದು ಮುಲ್ಪ ತಿರಿಯರಾತನ್ ಅಂಚದ ಅಂಚಾಯನ ಹಿಡ್ದವರ ಜಿಂಜ ವರ್ಷ ಏರು ಬದುಕೋಡು ಪಂಡದು ಇಚ್ಛೆ ಮನ್ಪೇರ ತುಲೇರಿಗೆ ದೀರ್ಘಾಯುಷ್ಯ ಇಂಚಿನಕ್ಲೆ ಅಪ್ನೆ ಈರು ವೀರ್ಯನ್ ವೇಸ್ಟ್ ಮನ್ಪುಜ ಕಡೆ ಅದೇ ವೀರ್ಯನ್ ಪೊಕ್ಕಡೆ ವೇಸ್ಟ್ ಮನ್ಪೇರೆ ಬಲ್ಲಿಗೆ ಪಣ ವ್ಯಕ್ತಿನ ಶಕ್ತಿ ಪೂರ ಪೋದು ಬಿಡ್ಪುಣ ಆಯ್ಡ ದಾಲ ಎನರ್ಜಿ ಉಪ್ಪುಜಿ ವೈಟ್ಲ ಪಣ ಮಾನಸಿಕವಾದ ಬೊಕ್ಕ ದೈಹಿಕವಾದ ಆಯ ಸ್ಟ್ರಾಂಗ್ ಆದ ಉಪ್ಪುಜೆ ಅವೇ ಮಸ್ತ್ ವೀಕ್ ಅಂಚದ ಇತ್ತದ ಯಂಗ್ಸ್ಟರ್ ನಕ್ಲೆ ನಮ್ಮ ತುಪ್ಪ ಅದೇ ಅಕ್ಲ ದಾದ ಮನ್ಪೇರು ಇತ್ತನ ಈ ಬೊರ್ಚಾಂದನ ಬ್ಲೂ ಫಿಲ್ಮ್ ಅವ ಮತ್ತ ತೂದ ಅಕ್ಲ ವೀರ್ಯನ ಸ್ಖಲನ ಮನ್ಪೇರು ಈ ಬ್ರಹ್ಮಚಾರ್ಯಡ್ ಪ್ರಭುಪಾದೆ ಪನ್ಪೇರು ತುಲೆ ಏನ್ ತೋಜವೆ ಭಗವದ್ಗೀತೆಡೆ ಪನ್ಪೇರು ಪ್ರಭುಪಾದೆ ವಿವರಿಸವರು ನಮಕ್ ಆಜಿನ ಅಧ್ಯಾಯ ಪಂಡ ಒಂಜಿ ಯಾಜ್ಞವಲ್ಕ್ಯರು ಅರ್ನ ಸ್ಮೃತಿಟ್ ನಮಕ್ ಕಲ್ಪಾದ ಕೊರ್ಪೇರು ಈ ವಿಷಯನ್ ಪೂರ ಪಂಡ ಬ್ರಹ್ಮಚಾರಿ ವ್ರತನ್ ದಾಯ ಪಾಲನೆ ಮನ್ಪೋಡು ಅಂಚದ ಇದೇನು ಪ್ರಭುಪಾದೆ ಮುಲ್ಪ ಪನ್ಪೇರು ತುಲೆ ಯಾಜ್ಞವಲ್ಕ್ಯ ಮಹರ್ಷಿ ಬರೇನ ಬ್ರಹ್ಮಚರ್ಯ ನಿಯಮಲೆಡ್ ಇಂಚ ಪಂತೇರನ್ ಪ್ರಭುಪಾದ್ ಪನ್ಪನೆ ಅವೇ ಭಗವದ್ಗೀತೆ ಅಲ್ತೆ ರೆಫರ್ ಕೊರ್ಪೆ ಪಂಡ ನಮಕ್ ನಿಕ್ಲೆಗೆ ಅರ್ಥ ಮಂತು ಅನ್ನೋದು ಈಸಿ ಅಪ್ಪಣ ಈಗ ಭಗವದ್ಗೀತೆ ಕೊರ್ಪನೆ ಈ ವಿಷಯನವೇ ಪಂಡ ಇದ ಬ್ರಹ್ಮಚರ್ಯ ಪಂಡ ಇಂಚಿನ
ಕರ್ಮಣ ಮನಸಾ ವಾಚ ಸರ್ವಾವಸ್ಥಾಸು ಸರ್ವಧಾ ಸರ್ವತ್ರ ಮೈಥುನ ತ್ಯಾಗೋ ಬ್ರಹ್ಮಚರ್ಯಂ ಪ್ರಚಕ್ಷತೆ. ಮನುಷ್ಯ ಪೂರಾ ಕಾಲಡ್ಲ, ಪೂರಾ ಸನ್ನಿವೇಶಡ್ಲ, ಪೂರಾ ಜಾಗೆಡ್ಲ ಕಾಯ ವಾಚ ಮನಸ ಕಾಮಭೋಗನ ಸಂಪೂರ್ಣವಾದ ವರ್ಜಿಸರ ನೆರವಾಪುನ ಬ್ರಹ್ಮಚರ್ಯ ವ್ರತದ ಉದ್ದೇಶ. ಕಾಯಿಕವಾದ, ಮಾನಸಿಕವಾದ, ದೈಹಿಕವಾದ. ಯಾಕೆ ಕಾಯ ವಾಚ ಮನಸ ಅದೇ ಕಾಮಭೋಗನ ಸಂಪೂರ್ಣ ಬುಡೋಡಿಗೆ ಪಂಡ ಬ್ರಹ್ಮಚರ್ಯ ವ್ರತ ಟುಪ್ಪನಾಕು. ಅದೇ ಅಂಚದು ನಮ್ಮ ಈ ಕಾಮ ಸೆಕ್ಸ್ ಲೈಫ್ ಅನ್ಪನ ದಾಯ ಬೋರ್ಡು ಪಂಡ ಎಡ್ಡೆ ಜೋಕ್ಲೆನ್ ಪುಟ್ಟಾರೆ ಪಂಡ ದುಂಬದ ಕಾಲಡ್ ಅಂಚೆ ಇತ್ತುಂತುಲೆ ಪಂಡ ಪುರುಷರ ಐನಕ್ಲು ಎಡ್ಡೆ ಬ್ರಹ್ಮಚರ್ಯ ಪಂಡ ಎಡ್ಡೆಡ್ ಬ್ರಹ್ಮಚರ್ಯ ಅದು ಉಪ್ಪರು ಸ್ಟ್ರಾಂಗ್ ಅಕ್ಲೆ ಎಡ್ಡೆ ಗ್ರಹಸ್ಥಾರೆ ಸಾಧ್ಯ. ಅದೇ ಬೊಕ್ಕ ಅಕಲ್ತುಲೆ ಬ್ರಹ್ಮಚರ್ಯ ಎಡ್ಡೆ ವ್ರತ ಪಾಲನೆ ಮನ್ಪೇರು पण अकल आत एनर्जी उप्पुंड अकल वीर्यड उंडते एड्डे शक्ति उंड आ शक्तिन अकल मदिमे आयन हिडिद बोक्क स्त्रीन गर्भग उंदु मन्पेर प्रयोग मन्पेर प्रयोग मंतने हिडिद आवರ ಐಟ್ ದಾದ ಒಂದಿತ್ತೆರ್ ಎಡ್ಡೆ ಜೋಕ್ಲು ಪುಟ್ಟೊಂದಿತ್ತೆರ್ ಅಕ್ಲು ಸಮಾಜನ ಉರಿಪಾವನ ಜೋಕ್ಲಾದಿತ್ತೆರ್. ಅದೇ ಇತ್ತೆ ಕಲಿಯುಗಡ ಪೂರಾ ವೀರ್ಯ ವ್ಯರ್ಥನೆ ಮನ್ಪುನಕ್ಲು पण ಅಕ್ಲೆಗ್ ಈ ಬ್ರಹ್ಮಚರ್ಯ ದಾದ ಅದೇ ಅಂಚ ದಾಯ ನಮ್ಮ ಇದೇನು ಪ್ರಾಕ್ಟೀಸ್ ಮನ್ಪೊಂಡು ಅಂಚದ ಇಂದು ಏರ್ಲ ಪಂಡದು ಕೊರ್ಪುನಕ್ಲಿ ಈ ಜಂಚ ನಮ್ಮ ಸಮಾಜ ಪೂರ ಡಿಗ್ರೇಡ್ ಆವನು ಪಂಡ ಏಡಲ್ಲ ಪವರ್ ಇಜ್ಜಿ ಅದೇ ಅವು ಕಾರಣನೇ ಅವೇ ತುಲೆ ಪಂಡ ಈ ಧ್ಯಾನ ಮಾತ ಪನ್ಪರತ್ತೆ ಈ ಧ್ಯಾನ ಯೋಗ ಮತ್ತ ಬಾಕಿ ತಕ್ಲೆ ಪನ್ನನೆ ಅತ್ತ ಇಟ್ಟು ಬ್ರಹ್ಮಚರ್ಯ ನಿಯಮ ವೈನಾದ್ ಬೋಡು ಧ್ಯಾನ ಯೋಗ ಮನ್ಪುನಕ್ಲ ಇಂಚದ ಪ್ರಭುಪಾದ ಮಲ್ಪ ಭಗವದ್ಗೀತೆ ಎಲ್ಲ ಪನ್ಪೇರು ಕಾಮ ಲಂಪಟದ ಮೂಲಕ ಏರ್ಲ ಸರಿಯಾದ ಯೋಗಾಭ್ಯಾಸ ಮನ್ಪರೆ ಸಾಧ್ಯಜಿ ಕಲಿಯುಗಡ ಎಂಚಿನಕ್ಲೆ ಯೋಗಾಭ್ಯಾಸ ಮನ್ಪರೆ ಅಕ್ಲೆಗ ಅಕ್ಲ ಇಂದ್ರಿಯನೇ ಕಂಟ್ರೋಲ್ ಮನ್ಪರೆ ಆಪುಜಿ ಅಂಚಿನಕ್ಲೆ ಎಂಚ ಅಂಚಾಯ್ನ ಹಿಡ್ದವರ ಕಾಮ ಜೀವನದ ಅರಿವೇ ಇಜ್ಜಂದನ ಬಾಲ್ಯಡ್ದೆ ಬ್ರಹ್ಮಚರ್ಯನ ಬೋಧಿಸಲ ಹೊಂದಿತ್ತನ್ ಪಣ 5 ವರ್ಷದ ಪ್ರಾಯಡೆ ಅಕ್ಲೆಗ ಕಲ್ಪಾವಡಿಯ ಬ್ರಹ್ಮಚರ್ಯದ ಮಹತ್ವ ಇಂಚಿನ ಆಯ್ತಾ ನಾಲೆಜ್ ಇಜ್ಜಿ ಕಲಿಯುಗದಕ್ಲೆಗವೇ ಶಾಲೆಡ್ ಕಾಲೇಜ್ ಮತ್ತೆ ಉಂಡತಿ ಈ ಶಿಕ್ಷಣ ಕುರುಡು ಅದೇ ಅಪ್ಲೇ ಗೊತ್ತಾಗ ಇತ್ತೆ ಪಣೆ ಕೆಲವೇರ್ನ ಪಂಡೆ ಇರ ಪನ್ನೆ ಇಂಕೆನ ಒಂಜಿ ಫ್ರೆಂಡ್ ಅಂಜದ ಇಂಕ್ಲ ಜಿಮ್ಮುದ ಮಾಸ್ಟ್ ಪಂಡೇರ್ ವೀರ್ಯ ಸೆಕ್ಸ್ ಏತು ಮಂತಲ್ಲ ದಾಲ ಆಪುಜಿಗೆ ಅದೇ ಡಾಕ್ಟರ್ಲ ಒಂಜಿ ವ್ಯಕ್ತಿ ಅಂತ ಎಂಡ ಬತ್ತಿ ಪಂಡೇರಿ ಡಾಕ್ಟರ್ ಪಂಡೇರಿ ಎತ್ತು 1000 ಸೆಕ್ಸ್ ಮನ್ಪ್ಲೆ ದಾಲ ಪ್ರಾಬ್ಲಮ್ ಇಜ್ಜಿನ್ ಪಂಡ ಹೆಂಚಿನ ಡಾಕ್ಟರ್ ಮೇಕ್ಲು ಅದೇ ಶಾಸ್ತ್ರ ಸ್ಪಷ್ಟವಾದ ಪನ್ಪುಣ ఆయన ಎನರ್ಜಿ ಪೂರ ಆ ಎಕ್ಸಾಸ್ಟ್ ಆಪೆ ಆಯ್ಗೆ ಗೊತ್ತಾಪುಂಡು ಎನರ್ಜಿ ಫುಲ್ಲು ಡೌನ್ ಆಪೇರು. ಅದೇ ಪುರುಷರ ಆಯ್ನಕ್ಲು ಬೇಗ ಡೌನ್ ಆಪೇರು. ಅದೇ ಸ್ತ್ರೀಯರೇ ಗಾಂಡಲ ದಾದ ಉಂಡು ಭಾಗವತದ ಆಂಜನೇಯ ಸ್ಕಂದಡ್ ಒರ್ಮನೆ ಅಧ್ಯಾಯ ಬಾರಿ ಪೊರ್ಲು ವರ್ಣನೆ ಮನ್ಪುಂಡು ಪಂಡ ಈ ಸ್ತ್ರೀಯರಿಗೆ ಒಂಜಿ ವರ ಉಂಡು ದಾದ ಪಂಡ ಅಕ್ಲೆಗ್ ಉಂಡತೆ ಪಂಡ ಪಂಡ ಏತ್ತಲ ಕಾಮ ಸುಖನ ಅನುಭವಿಸನ ಶಕ್ತಿ ಉಂಡು ಪಂಡ ಅವು ಇಂದ್ರನ ವರ ನಮ್ಮ ಆಂಜನೇಯ ಸ್ಕಂದಡ್ ವೃತ್ರಾಸುರನ ಕತೆ ಬರ್ಪುಂಡು ಆ ಒರ್ಮನೆ ಅಧ್ಯಾಯ ಬಾರಿ ಪೊರ್ಲುಡ ಐನ್ ತೆರಿಪೌಂಡು ಅವು ದಾಯ ಅಂಚ ಅದೇ ಸ್ತ್ರೀಯರಿಗೆ ದಾಯ ಮುಟ್ಟ ಆಪುನೆ ಅದೇ ಅಕ್ಲ ದಾಯ ಮೆನ್ಸುರೇಷನ್ ಪಿದೆ ದಾಯ ಆಪುನೆ ಅಂಚದ ಅಕ್ಲೆಗ್ ಕಾಮ ಸುಖನ ಏತ್ಲ ಅನುಭವಿಸನ ಶಕ್ತಿ ನನ್ನ ಪುರುಷ ಗಂಚೆ ಇಜ್ಜಿ ಅದೇ ಅಕ್ಲ ಬೇಗ ಎಕ್ಸಾಸ್ಟ್ ಆಪೇರು. ಅದೇ ವೀರ್ಯ ಪಾಸ ಇಟ್ಟು ಅಕ್ಲ ಶಕ್ತಿ ಫುಲ್ ಡೌನ್ ಆಪೇರು. ಅಂಚದ ಅಂಡ ಸ್ತ್ರೀಯರಿಗೆ ಅಂಚತ್ತು ಸ್ತ್ರೀಯರಿಗೆ ದಾದ ಉಂಡು ಪಂಡು ಇಂದ್ರನ ವರ ಉಂಡು ಅದೇ ಅಕ್ಲಿ ಎತ್ತಲ ಇದೇನು ಅನುಭವಿಸೋಲಿ ಕಾಮ ಸುಖನ್ ಅಂಡ ಪುರುಷರ ಐನಕ್ಲೆಗೆ ಅಂಚದ್ದು ಇದನ್ನು ಪೂರ ಶಾಸ್ತ್ರ ಸ್ಪಷ್ಟ ಭಾಗವತಂ ನಮ್ಮ ಉಪನಿಷತ್ ಸ್ಮೃತಿ ಗ್ರಂಥ ತೂಂಡ ಈ ವಿಷಯ ಮತ ನಮಗೆ ಸ್ಪಷ್ಟ ಆಪುಂಡು ಅಂಡ ದುಂಬುದ ಕಾಲಡ್ ದಾದವಂತೊಂದಿತ್ತರಿ ಜೋಕ್ಲೆ ಎಡ್ಡೆ ಟ್ರೈನ್ ಮಂತೊಂದಿತ್ತರಿ ಇತ್ತ ಟ್ರೈನ್ ಮನ್ಪುನಕ್ಲೆ ಅದೇ ಇದು ಉಲ್ಟನೆ ಅದೇ ಏನು ಒಂಜಿ ಪಂಡೆ ಹಿಂಗೊಂಜಿ ಫ್ರೆಂಡ್ ಬನ್ನೆ ಎಂಚಿನ ಅಜ್ಞಾನ ಅದೇ ಡಾಕ್ಟರೇ ಪನ್ಪೆರಿಗೆ ಡಾಕ್ಟರ್ ಏಕ್ ನಂಬರ್ ಮೂರ್ಖ ಡಾಕ್ಟರಿಗೆ ಗೊತ್ತಿಜ್ಜಿ ಅದೇ ಮಲ್ಲ ಮಲ್ಲ ಡಾಕ್ಟರ್ ಪುದರ್ಗೆ ಮಾತ್ರ ದಾಲ ಗೊತ್ತಿಜಕ್ಲೆ ವಿಷಯ ಗೊತ್ತಿ ಸತ್ಯ ಗೊತ್ತಿಜಿ ಅದೇ ಇಂಗ್ಲೀಷ್ ಡಾಕ್ಟರ್ ನಕ್ಲು ಉಂಡತೆ ಒಂಜೆ ಕೊಂಜಿ ಮಂತು ಪಾಡು ಆಯುರ್ವೇದ ಅಂಡ ಬೆಟ್ರ್ ಹಾಕ್ಲು ಒಂಜಿ ಆ್ಯಂಗಲ್ ಬೆಟ್ರ್ ಹಾಕ್ಲೆ ಗೊತ್ತುಂಡು ಆಯುರ್ವೇದ ಡಾಕ್ಟರ್ ನಕ್ಲು ಉಂಡತೆ ಎತ್ತೋ ಇಂಗ್ಲೀಷ್ ಇರ್ದು ಬೆಟ್ರ್ ಮೇಕ್ಲು ಕೆರ್ಪುಣ್ಣೆ ಪನ್ಪುನೆ ಮಾತ್ರ ಅಹಂಕಾರ ಯಾನು ಡಾಕ್ಟರ್ ಗೊತ್ತು ಪರ ದಾಲ ಇಜ್ಜಿ ಏನಿಂಚಿನ ಎತ್ತೋತುತ್ತೆ ಅಂಚದ
ಜೋಕ್ಲೆಗ್ ದಾದವಂತಂದರೆ 5 ವರ್ಷದ್ದೇ ಜೋಕ್ಲೆನ ಕಡಪಾದ ಕೊರಂತೆರು ಗುರು ಇನ್ನು ಜೋಕ್ಲೆಗ್ ಬ್ರಹ್ಮಚರ್ಯದ ಕಟ್ಟು ಶಿಸ್ತುದ ಕಲ್ಪ ಹೊಂದಿತ್ತಾರೆ ಅಂಚದ ಭಾರಿ पण ಜೋಕ್ಲೆಗ್ ಎಲ್ಲೆಡೆ ಕಲ್ಪನೆ ಅಕ್ಲೆ ಗೊತ್ತುಂಡು ಅದೇ ಐಕ ಅಕ್ಲು ಮಸ್ತ್ ಬುದ್ಧಿವಂತರ ಆಪರು ಜೋಕ್ಲು ಭಾರಿ ಭಯಂಕರ ಶಾರ್ಪ್ ಅಕ್ಲು ಮೆಮೊರಿ ಉಂಡತೆ ತುಲೆ ಈ ಬ್ರಹ್ಮಚಾರ್ಯ ಪ್ರಾಕ್ಟೀಸ್ ಮನ್ಪೇರು ಅಕ್ಲು ಇಕ್ಲು ಎಂಚಿನ ಕೇಳಲೆ ಬಾಕಿದ ಅಕ್ಲಿಗೆ ಶಾಕ್ ಆದ ಕೊಡ್ಪುಂಡು ಎಂಚಿನ ಕೇಂದಲ ಅಕ್ಲಿಗೆ ಬುಕ್ ಹತ್ತು ಅಕ್ಲ ಉಲ ಇಡೇ ಉಂಡು ಬುಕ್ ತೋಡೊಂದಿಜಿ ವಾ ಚಾಪ್ಟರ್ ಎಂಚಿನ ಪಂತೇರು ವಾ ಶ್ಲೋಕ ಪೂರ ಪಂಡ ಕೊಡ್ಪಾರು ಅದೇ ಎಂಚ ಆ ಅತ್ತು ಅಕ್ಲ ಪವರ್ ಉಂಡು ಅಕ್ಲ ವೀಡಿಯೋನ ವ್ಯರ್ಥ ಮನ್ಪುಜರು ಅಕ್ಲೆ ಕಲ್ಪ ಒಂದಿತ್ತು ರೀತಿಯರು ಕಲ್ಪ ಅವೇರು ಪಲ್ಲೆಗೆ ಇತ್ತಾಯ್ಕ ಉತ್ತೇಜನ ಅನ್ಪುನಾಗ್ಲೇ ಜಾಸ್ತಿ ಅದೇ ಇತ್ತಂದ ಮೊಬೈಲ್ ತಿಕ್ಕದಂತ ಪಾನೋಡಂದೇ ಬರ್ಚಿ ಕುಳ್ಳು ನಲ್ಪನೆ ತಿಕ್ಕೊಂಡು ತುಲೆ ಒಂಜಿ ವ್ಯಕ್ತಿನ ವಿನಾಶ ಸ್ಟಾರ್ಟ್ ಆಪುನೆ ಆ ಭೋಗ ಮನ್ಪುನ ಬೊರ್ಚಿಗೆ ಇದು ಒಂಜಿ ಸ್ತ್ರೀನ ಸಂಘ ಮನ್ಪುನ ಅಂತ ಬೊರ್ಚಿ ತುಲೆ ಭಗವದ್ಗೀತೆ ಏತ್ ಪೊರ್ಲು ಪನ್ಪುನು ಎನ್ನ ಶ್ಲೋಕ ತೋಜಾವೆ 2ನೇ ಅಧ್ಯಾಯಡೆ ಭಗವಂತ ಪನ್ಪೇರು 2ನೇ ಅಧ್ಯಾಯದ 22-23 ಶ್ಲೋಕ ತೂಂಡ ನಮಕ್ ಸ್ಪಷ್ಟ ಆಪುಂಡು ದೇವರ ಪನ್ಪೇರು ಒಂಜಿ ವ್ಯಕ್ತಿನ ಪತನ ಐ ಒಂಜಿ ಸ್ತ್ರೀನ ಸಂಘ ಮನ್ಪೊರ್ಚಿ ಅದೇ ಓವೆನ್ ಇನ್ನು ಮನ್ಪೊರಿ ಖಾಲಿ ಯೋಚನೆ ಮನ್ಪುನೇರ್ದೆ ಆಯನ ಪತನ ಆಪುಣಿಗೆ ತುಲೆ ಏತ್ ಪೊರ್ಲು ಪನ್ಪೇರು ಧ್ಯಾಯತೋ ವಿಷಯಾನ್ ಪುಂಸಾ ಸಂಗಸ್ತೇಷುಪಜಾಯತೆ ಸಂಗಾ ಸಂಜಾಯತೆ ಕಾಮ ಕಾಮಾತ್ ಕ್ರೋಧೋ ವಿಜಾಯತೆ ಇಂದ್ರಿಯ ವಸ್ತುದ ಬಗ್ಗೆ ಯೋಚಿಸವನ ಮನುಷ್ಯ ಐಟ್ ಆಸಕ್ತಿ ಪುಟ್ಟು ಒಂಜಿ ಸ್ತ್ರೀನ ಬಗ್ಗೆ ಯೋಚನೆ ಬಂತೊಂದಿತ್ತೆ ಅದೇ ಆ ಸ್ತ್ರೀನ ಬಗ್ಗೆ ಆಯ್ಗ ಆಸಕ್ತಿ ಬರ್ಪುಂಡು ಆ ಲಿಂಕ್ ಬೋಡು ಅದೇ ಅಂಚದ ಆಸಕ್ತಿ ಬರ್ಪುಂಡು ಅದೇ ಆಸಕ್ತಿ ಬತ್ತಲ್ಲ ದಾದಾಪುಂಡು ಐಟ್ ದಾದ ಪುಟ್ಟು ದೇವರ ಪನ್ಪೇರು ಕಾಮ ಸಂಗಾ ಸಂಜಾಯತೆ ಕಾಮ ಕಾಮ ಪುಟ್ಟುನಿಗೆ ಕಾಮ ಪುಟ್ಟುನ ಕಾಮದ ಪೂರ್ತಿ ಆಪ ಆಪುಜುಂಡತೆ ಅಪ್ಪಗ ಕೋಪ ಬರ್ರೆ ಸ್ಟಾರ್ಟ್ ಆಪುಂಡು ತುಲೆ ಏರೆಗು ಮಸ್ತ್ ಕೋಪ ಬರ್ಪುಂಡು ಅಕ್ಕಳ ಬಾರಿ ಡಿಸೈರ್ ಉಂಡು ಮಾರ್ತ ಬಂತು ನೋಡು ಅಂಚದ ಅಂದ್ ಮತ್ತೆ ಜೊತೆಲೆ ಅಂಡ ಫ್ಯಾಕ್ಟ್ ದಾದ ಮನ್ಪುನೆ ಅದೇ ಸತ್ಯನ ಪಂಡದು ಬಿಡೋಡು ಓಕೆ ಅಂಚದ ಈ ವಿಷಯ ಉಂಡದೆ ಭಾಗವತ ಪೂರ ಕಲ್ಪವಣೆ ಭಾಗವತ ಇಜ್ಜನ ವಿಷಯ ಇಜ್ಜಿ ಜಸ್ಟ್ ಪನ್ನೆ ಆಂಜನೇಯ ಸ್ಕಂದ ಪೂರ ವಿಷಯ ಮಸ್ತ್ ಉಂಡು ನಮಕ್ ಭಾಗವತಡು ಪೂರಾ ವಿಷಯಲ ಉಂಡು ಇಜ್ಜನ ವಿಷಯ ಇಜ್ಜವೆ ಅಂಚದ ಕಾಮರ್ದು ಕ್ರೋಧ ಉದ್ಭವಿಸ್ತವನಿಗೆ ಅದೇ ಯಾಪ ನಮ್ಮ ಇಚ್ಛೆ ಪೂರ್ತಿ ಆಪುಜಿ ಅಪಗದಾದ ವರ್ಪು ನಮ್ಮ ಕೋಪ ವರ್ಪುನು ಇತ್ತೆ ನಮ್ಮ ಕೊರಿಯಾಗ ಆಸೆ ಉಂಡು ನಮ್ಮ ಪಿದೆರ್ದು ತೂದು ತೆರೆಯೋನಾರ ಆಪುಜಿ ಆಂಡ ఆయన ಕೋಪಡ ಅರ್ಥ ಬಂತು ನೀರಿಗೆ ಮಸ್ತ್ ಕೋಪ ಬರ್ಪುಂಡು ಅಕ್ಳಿಗೆ ಮಸ್ತ್ ಆಸೆ ಉಂಡು ನೀರಿಗೆ ಎಂಚಿನ ಮಂತಲ ಕೋಪ ಬರ್ಪುಜಿ ಶಾಂತವಾದುಲ್ಲೇರ ಅಕ್ಳ ಆಸೆ ಇಜ್ಜಿನ ಮಾರ್ತ ಬಂತು ನೋಡು ಕೊಪ್ಪಡೆ ಆಂಗರ್ ಬರ್ಪುಜಿ ಕೆಲವರು ಪನ್ಪಿರೋದು ಎಂಚಿನೇ ಮೇಕ್ಲಿ ಈತ ಅಧ್ಯಾತ್ಮ ಪನ್ಪೇರು ಕೋಪ ಮುಂಕುದ ಕೊಡಿಟ್ಟು ಉಲಾಯ್ದ ಆತ ಆಸೆ ಉಂಡು ಅದೇ ಇದೇನು ತೆರಿನಕ್ಲ ಅರ್ಥ ಬಂತು ಸಾಮಾನ್ಯ ಜನಕ್ಲೆ ಗೊತ್ತಾಪುಜಿ ಅದೇ ಕೆಲವರು ಐನೇ ಸಮರ್ಥನೆ ಕೋಪ ಬಾರಿ ಅಡೆ ಕೋಪ ಮನ್ಪುನಲ್ಲಿ ಮನ್ಪೋಡು ಕೋಪಗಳ ಒಂಜಿನ್ನುಂಡು ಕೋಪ ಓಲ್ ಮನ್ಪುಡು ಜಾಗ ಏನು ಪೂರ ಶಾಸ್ತ್ರ ಪಂಡಿದ್ ಕೊರ್ಪುಡು ಅಂಚತ್ತುಲೆ ಆ ವ್ಯಕ್ತಿನ ಇಂಚ ಪತನ ಆಪುನು ಕ್ರೋಧ ಬರ್ಪುನಿಗೆ ಕ್ರೋಧರ್ದು ದಾದಾಪುನ್ ಪನ್ಪೇರು ಕ್ರೋಧಾತ್ ಭವತಿ ಸಮೋಹ ಸಮೋಹಾತ್ ಸ್ಮೃತಿ ವಿಭ್ರಮ ಸ್ಮೃತಿ ಭ್ರಂಶಾತ್ ಬುದ್ಧಿನಾಶೋ ಬುದ್ಧಿನಾಶಾತ್ ಪ್ರಣಶ್ಯತಿ ಅದೇ ಕ್ರೋಧರ್ದು ಸಮೂಹ ಅದೇ ಕೋಪ ಬತ್ತನ ವ್ಯಕ್ತಿಗೆ ಆಗ ಸರಿಯೋ ತಪ್ಪು ಒಂದೇ ಗೊತ್ತಾಪುಜಿ ತುಲೆ ಮನುಷ್ಯ ತಪ್ಪು ಮನ್ಪುನೆ ಕೋಪ ಈ ಯುಧಿಷ್ಠಿರ ಮಹಾರಾಜ ಮಹಾಭಾರತ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಕೋಪಗಳ ಪಾಪಗಳ ಸಂಬಂಧಗೆ ಯುಧಿಷ್ಠಿರ ಮನ್ಪುನೆ ದ್ರೌಪದಿಗೆ ಐಕೋಸ್ಕರ ದ್ರೌಪದಿ ತುಲ ಕೋಪ ಮನ್ಪುನೆ ದಾಪನೆ ಮನುಷ್ಯ ಕೋಪ ಬತ್ತನೇ ಆ ಪಾಪ ಬರ್ಪುನೆ ಕೋಪ ಬತ್ತು ಜಿನ ಆ ಪಾಪ ಮನ್ಪುನೆ ಸಾಧ್ಯನೇ ಇಜ್ಜಿ ಅದೇ ತುಲೆ ಕೋಪ ವತ್ತನಕ್ಲೆ ಇಂಚಿಂಜಿನ ಮನ್ಪೇರು ಅದೇ ನಮ್ಮ ಯೋಚನೆ ಮನ್ಪೆರ್ಲ ಸಾಧ್ಯಜಿ ಕೋಪರ್ದು ಎತ್ತು ಶಾಸ್ತ್ರ ಉಂಡತೆ ಭಾಗವತ ಮಹಾಭಾರತ ರಾಮಾಯಣಂದು ಪೂರ ಪಂಡದು ಕೊರ್ಪುಂಡು ಕೋಪರ್ದು ದಾಲ ಸಾಧನೆ ಮನ್ಪೆರೆ ಇಜ್ಜಿಗೆ ನಮ್ಮ ಕೋಪರ್ದು ನಮಕ್ ನಷ್ಟನೇ ಜಾಸ್ತಿಗೆ ಅಥವಾ ಮಲ್ಲ ಶತ್ರು ಪಂಡ ಕೋಪಗೆ ಯುಧಿಷ್ಠಿರ ಪನ್ಪೇರು ಕ್ರೋಧ ದುರ್ಜಯ ಶತ್ರು ಭಾರಿ ಕಷ್ಟ ಸಾಧ್ಯಗೆ ಕೋಪನ ಗೆಲ್ಪುನ ಅದು ಸುಲಭದ ಕೆಲಸ ಆಯ್ತು
ಅದೇ ಆಗ ಅಂಚಿನ ಶುದ್ಧ ಜ್ಞಾನ ಬೋಡು ದೇವರ್ನ ಅದೇ ಅವು ಒಲ್ಪಲಕ್ ಪೋದು ಕಲ್ತನ ಪ್ರಾಪ್ತಿ ಆಪುಜು ಶುದ್ಧ ಜ್ಞಾನ ಹಾ ಅಂಚಾನನೆ ಇದನ್ನು ಮತ್ತೆ ಗೆಲ್ಪೊಲಿ ಅತೆ ಕೆಲವು ಭಕ್ತರು ಪನ್ಪೇರ್ ಅಂದು ಪ್ರಭು ಇತ್ತೆ ಕೋಪ ಮತ್ತೆ ಕಮ್ಮಿ ಆತುಂಡು ದಯಪಂಡ ಅಕ್ಲಿಗೆ ದೇವರನ್ನ ಸರಿಯಾದ ಜ್ಞಾನ ಬರೋನುಂಡು ಗೊತ್ತಾ ಒಂದುಂಡು ಐಟ್ ಅರ್ಥ ಮಂತುನು ಸರಿಯಾದ ಟ್ರ್ಯಾಕ್ ಉಳ್ಳೇರು ಪೂರ ಎರೆಗ್ ಅಧ್ಯಾತ್ಮಡ್ ಬತ್ತದ ಪಂಡ ಖುಷಿತ ಅನುಭವ ಆಪುಂಡು ಎಡ್ಡೆ ಫೀಲಿಂಗ್ ಬರ್ಪುಂಡು ಜೀವನ ನೆಮ್ಮದಿ ತಿಕ್ಕೊಂದುಂಡು ಶಾಂತಿ ತಿಕ್ಕೊಂದು ಪಂಡ ಅರ್ಥ ಮಂತುನುಂಡು ಅಕ್ಲ ಅಧ್ಯಾತ್ಮಡ್ ಮಸ್ತ್ ದುಂಬು ಬರೋಂದುಲ್ಲೇರು ಅದೇ ದೇವರ ಅಕ್ಲಿಗೆ ಹೆಲ್ಪ್ ಮಂತೊಂದುಲ್ಲೇರು ಉಲೈದ ಪೂರ ಅನರ್ಥ ದೆತ್ತೊಂದುಲ್ಲೇರು ಪಂಡ ದೇವರ ನಮಕ್ ಮನ್ಪೇರು ಹೆಲ್ಪ್ ಮನ್ಪೇರು ನಮ್ಮ ಪೂರೆಲ್ಲ ದುರ್ಗುಣನ್ ಪತ್ತು ದಿಪ್ಪೇರು ಪಣ ಈ ನಲ್ಲ ಮಿತ್ತು ಬಲ್ಲ ನಲ್ಲ ದುಂಬು ಪ್ರೋಗ್ರೆಸ್ ಆಲ ಅಂತ ದೇವರ ಹೆಲ್ಪ್ ಮನ್ಪನೆ ಆ ವ್ಯಕ್ತಿಗೆ ಅವೇ ಅಂಚದ ಕ್ರೋಧರ್ದ ಸಮೂಹ ಉಂಡಾಪುಂಡು ಅದು ಸಮೂಹ ಅಂಚದ ಆ ವ್ಯಕ್ತಿಗೆ ಓಲ ಸರಿ ತೋಜಂದಿ ಆ ಕೋಪ ಬತ್ತನೆ ಮನ್ಪು ತಪ್ಪೆ ಅದೇ ಎಂಚೆಂಜಿನ ಮಂತು ಕೊಡ್ತಾರೆ ಕೋಪರ್ದು ಒಂದು ಮನುಷ್ಯ ಅಂಚದ ಸಮೂಹರ್ದ ಸ್ಮೃತಿತ್ತ ಭ್ರಮೆ ಆಪುನು ಸ್ಮೃತಿ ಭ್ರಮಣೆರ್ದ ದಾದಾಪುನು ಬುದ್ಧಿ ನಾಶಾಣ ಅಂಡು ಬುದ್ಧಿ ನಾಶಾಂಡ ಅವು ಕಂಟ್ರೋಲ್ ಸಿಸ್ಟಮ್ ಮನುಷ್ಯನ ಅವು ನಾಶಾಂಡ ಮನುಷ್ಯ ಐಕ್ಯ ಪ್ರಪಂಚಡೆ ಮುರುಕು ಪೋಯಿನೆ ಲಗಡಿ ಪೋಯ ಐಟ್ ಬೇತೆ ತೂ ಬಂದೇ ಇಜ್ಜಾವೆ ಅಂಚಂದು ಪೂರ ಶಾಸ್ತ್ರ ಸ್ಪಷ್ಟ ಪಂಡು ಕೊರ್ಪುನ್ ತುಲ ಐಕ ವಿಷಯ ಅರ್ಥ ಮಂತೋಡು ಪನ್ಪನೆ ಪಣ ಶಾಸ್ತ್ರ ಎತ್ತು ಸೂಕ್ಷ್ಮವಾಯಿನ ಅದೇ ವಿಷಯ ಎತ್ತು ನೂಂಡು ನಮ್ಮ ತಿರಿಯೋಡೈನ ಅಂಚದ ಮುಲ್ಪ ಪನ್ಪೇರು ವೀರ್ಯ ವಿಸರ್ಜನೆದ ಸಾಮರ್ಥ್ಯ ಮರಣಗ್ ಕಾರಣ ಆದುಂಡು ಪಂಡು ಮುಲ್ಪ ವಿವರಿಸಲಾತನ ಅಂಚಾಯಿನೆರ್ದವರ ಬಹು ದೀರ್ಘ ವ್ಯಾಪ್ತಿದ ಬದುಕಿನ ಬಾಲುನ ಅಪೇಕ್ಷಿಸವನ ಯೋಗಿ ಬೊಕ್ಕ ಆಧ್ಯಾತ್ಮಿಕ ವಾದಿನಕ್ಲು ವೀರ್ಯ ಸ್ಖಲನ ಆವಂದು ನಂಚನೆ ಸ್ವ ಇಚ್ಛೆಡ್ದು ನಿಗ್ರಹಿಸೋಡು ಅಕ್ಲು ಸ್ವ ಇಚ್ಛೆಡ್ದೆ ನಿಗ್ರಹಿಸೋರು ತುಲೆ ಕೆಲವರಿಗೆ ದಾದಾಪುಂಡು ಇತ ಪುರುಷರಿಗೆ ಜಾಸ್ತಿ ಅದು ಸ್ವಪ್ನ ದೋಷ ಅದೇ ನಿದ್ರೆಡ್ ವೀರ್ಯ ಪಾಸ ಆಪುನಂದು ಉಪ್ಪುಂಡು ಅದೇ ಸ್ವಪ್ನ ದೋಷ ಬರ್ಪುಂಡು ಐಕ್ ನಮ್ಮ ಯೋಗ ಸೂತ್ರಡ್ ಕೆಲವು ಯೋಗ ಪನ್ಪೆರು ಬೊಕ್ಕ ಅಂಚೆನೆ ಪಣ ಐಕ್ಯು ಮೈನ್ ಆದ ದೇವರನ ವಿದ್ಯೆಗೆ ತೊಂದು ನಮ್ಮ ಇಚ್ಛೆನು ಅದೇ ಪಣ ಕಾಮ ಇಚ್ಛೆಯನ್ನು ನಮ್ಮ ಕಮ್ಮಿ ಮನ್ಪೊಡಿ ದೇವರನ ವಿದ್ಯೆಗೆ ತೊಂಡ ಪೂರ ಬರ್ಪುಂಡು ನಮಕ್ ಅದೇ ಪಣ ಅಂಚಿನ ದೋಷ ಇತ್ತನ ಪೂರ ಪೋಪುಂಡು ನಿದ್ರೆಡು ವೀರ್ಯ ಸ್ಖಲನ ಆಪುಂಡು ಅದೇ ಅವಳೊಂಜಿ ಸ್ವಪ್ನ ದೋಷ ಅಂತ ಪನ್ಪೆರು ಕೇಂದುಪ್ಪರ್ ಅದೇ ಪುರುಷರಿಗೆ ಅದೇ ಸ್ವಪ್ನ ದೋಷ ಏರ್ ಮಾತ ಕೇಂದರ ಸ್ವಪ್ನ ದೋಷ ಉಂಡು ಅದೇ ಅಂಚದ್ ಮುಲ್ಪ ಪನ್ಪೇರು ಪ್ರಭುಪಾದ್ ನಮಕ್ ಆಧ್ಯಾತ್ಮಿಕ ವಾದಿನಕ್ಲು ವೀರ್ಯ ಸ್ಖಲನ ಆವಂದು ನಂಚಿನ ಸ್ವ ಇಚ್ಛೆರ್ದು ನಿಗ್ರಹಿಸವರು ಇರು ಅಧ್ಯಾತ್ಮ ಉಳ್ಳೇರು ಅಕ್ಲು ಸ್ವ ಇಚ್ಛೆರ್ದು ಅಕ್ಲೆಗ ಈತ ಕಾಮದ ಇಚ್ಛೆ ಇಚ್ಛೆ ಅಂಚದ ಐನ ಅಕ್ಲು ಕಂಟ್ರೋಲ್ ಮನ್ಪೇರು ವೀರ್ಯ ಸ್ಖಲನ ಹೆಚ್ಚ ನಿಗ್ರಹಿಸೈನಂಚನೆ ಇರು ವೀರ್ಯ ಸ್ಖಲನ ಆಪುನೇನು ಕಂಟ್ರೋಲ್ ಮನ್ಪೇರು ವೀರ್ಯನ್ ವ್ಯರ್ಥ ಮನ್ಪುಜಾರು ವೀರ್ಯ ಪನ್ಪುನ ఆయన ಶಕ್ತಿ ಅಂಚದ ಮರಣದ ಸಮಸ್ಯೆ ಹಿಡಿದು ಮಸ್ತ್ ದೂರ ಆದಿಪ್ಪೊಲಿ ಅಕ್ಲೆಗ್ ಡೆತ್ ದಾಲ ಮನ್ಪುಜಿ ಸಾವುದ ಅಕ್ಲೆಗ್ ಒಂಜಿ ಚೂರು ಪೋಡಿಗೆ ಹೆಜ್ಜಿಗೆ ಅಕ್ಲು ಮಸ್ತ್ ದೂರ ಆದುಪ್ಪೇರು ತುಲೆ ಸ್ಪಷ್ಟವಾದ ಪನ್ಪೇರು ಸೈಪುನ ಸಮಸ್ಯೆ ಪಣ ಸಾವು ಅಕ್ಲೆ ಕೈತಡ್ ಬರ್ಪುನೆ ಇಜ್ಜಿ ಪಣ ಅಕ್ಲು ಇಚ್ಛೆ ಹಿಡ್ದೆ ದೇಹ ತ್ಯಾಗ ಮಂತು ಪೋಪುನ ಅಕ್ಲು ಪಣ ಅಕ್ಲು ನಮ್ಮ ಈ ದುರ್ಗುಣನ್ ಮಾತ ಬುಣ್ಣ ಉಂಡತೆ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಅಕ್ಲು ಪೂರ ಇಚ್ಛಾಮರಣಿ ಮಹಾಭಾರತ ಸ್ಪಷ್ಟ ಪನ್ಪುಣಿದನು ಅಂಚದ ಮರಣದ ಸಮಸ್ಯೆ ಹಿಡ್ದು ಮಸ್ತ್ ದೂರ ಆದಿಪ್ಪುಲ್ ನಮ್ಮ ಮೃತ್ಯುದಾಲ ಮನ್ಪುಜಿ ನಮಕ್ ಅವೇ ಈ ಪ್ರಕ್ರಿಯೆನ 300 ಇಜಿಂದ 700 ವರ್ಷದಡೆ ಜೀವಿಸೈನ ಅನೇಕ ಯೋಗಿನಕ್ಲು ತುಲೆ ಐಟ್ ನಮ್ಮ ಅರ್ಥ ಮಂತನುಲಿ ಭೀಷ್ಮಾಚಾರ್ಯ ಇಂಚ ಸುಮಾರು ಪ್ರಭುಪಾದ ಮುಲ್ಪ ಪನ್ಪೇರು 300-700 ವರ್ಷ ಜೀವಿಸೈನ ಸುಮಾರು ಯೋಗಿನಕ್ಲು ಉಳ್ಳೇರಿಗೆ ಇಂಚಿನಕ್ಲು ಏತೋ ವರ್ಷ ಕಾಲ ಅಂಚದ ವೀರ್ಯ ವಿಸರ್ಜನೆ ಭೀಕರ ಮರಣಗ ಕಾರಣ ಪಣದ್ ಭಾಗವತ ಸ್ಪಷ್ಟವಾದ ಪನ್ಪೇರು ಅಂಚದ ವೀರ್ಯ ಪೊಕ್ಕಾಡೆ ವ್ಯರ್ಥ ಮನ್ಪೇರ ಬಲ್ಲಿ ಪನ್ಪೇರು ಅವೇ ಪೊಕ್ಕಡೆ ಕೆಲವರು ಇತ್ತದ ಯಂಗ್ಸ್ಟರ್ ನಕ್ಲಿಗೆ ಉಂಡತಿ ಈ ಭಾಗವತ ಭಗವದ್ಗೀತಾ ಪದ ಮಸ್ತ್ ಇಂಪಾರ್ಟೆಂಟ್ ಆಕ್ಲಿ ಅರ್ಥ ಆಬುಜಿ ಇಡೀ ಜೀವನ ಹಾಲ್ ಮನ್ಪೇರ ಅಕ್ಲ ಬುದ್ಧಿ ಭ್ರಮಣೆನೆ ಎತ್ತು ತುಲೆ ಮಲ್ಲ ಮಲ್ಲ ಕಲ್ತು ದಾದ ಪ್ರಯೋಜನ ಅಕ್ಲ ಬುದ್ಧಿಯ ಕೆಲಸ ಮನ್ಪುಜಿ ಎತ್ತದ ಕಲ್ತು ನಕ್ಲುಲೆ ಮಸ್ತ್ ಜಂತುತ್ತೆ ಪುದರ್ಗ ಮಲ್ಲ ಮಲ್ಲ ಡಿಗ್ರಿ ಉಳಾಯ್ಡ್ ದಾಲ ಇಜ್ಜಿ 0 ವಿವೇಚನೆ ಶಕ್ತಿ ಇಜ್ಜಿ ಐಕ ಕಾರಣನೆಂದು ಆ ಲೈಂಗಿಕ ಭೋಗಡ್ ಅತ್ಯಾಸಕ್ತನಾಯನ ಶೀಘ್ರ ಮರಣಗ್ ಅವಕಾಶವಿವೆ ಬೇಗ ಸೈಪೆಗೆ ఆయన ಕಾಮ ఆయన ಕ್ರೋಧ
ఆయనే గుండి తోడొందుల్లే అని అర్థమంటున్నాము. సావుగు ఆయనే ಗುಂಡಿ ತೋಜುವೆ ఆయన ಕಾಮಲ ಕ್ರೋಧಲಿ ಇಂದು ಚತುರ್ಮುಖ ಬ್ರಹ್ಮ ಮಹಾಭಾರತಡ್ ಮೃತ್ಯು ದೇವತೆಗೆ ಪಂಡೆ ನಿಕ್ಕ ಅಧಾರ್ಮಿಕದ ದಾಲ ಕೆಲಸ ಇಜ್ಜಿ ಅಕ್ಲ ಸಾವುಗ ಅಕ್ಲೇ ಗುಂಡಿ ತೋಡು ಬೇರೆ ಅಕ್ಲ ಕಾಮ ಅಕ್ಲ ಕ್ರೋಧ ಅಕ್ಲೇನೆ ನಾಶವಂತಂದು ಬರ್ಪುಣ್ ಕಿರೊಂದು ಬರ್ಪುಣ್ ತುಲೆಂದು ಮತ್ತೆ ಕಲ್ಪಡೆ ಮಸ್ತ್ ಗಹರಾ ಜ್ಞಾನ ಅದೇ ಪ್ರಭುಪಾದ ಈತ್ ಪೂರ್ಲು ನಮಗೆ ಪಂಡದ್ ಕೊರ್ಪೇರೆ ಭಾವಾರ್ತಾಡು ಅವೇ ಭರ್ಪೂರ ಶಾಸ್ತ್ರದ ಬೇಸರ್ ಪನ್ಪನೆ ಮುಲ್ಪ ಶಾಸ್ತ್ರದ ಕೊಟೇಶನ್ ಕೊರ್ಪುಜರ್ ಅಣ್ಣ ಪ್ರಭುಪಾದ ಪೂರ ಶಾಸ್ತ್ರ ತೆರಿನಾರು ಅದೇ ಅವ್ರು ಪೂರ ಅಧ್ಯಯನ ಮಂದಿರು 3 ವರ್ಷ ಬೃಂದಾವನಡು ರಾಧಾ ದಾಮೋದರ ಮಂದಿರಡು ಕುಲ್ಲುದು ಅವೇ ಐನ್ ಪೂರ ಶಾಸ್ತ್ರದ ವಿಷಯ ಇಂಚಿನ ಐನ್ ಪೂರ ನಮಕ್ ತೆರಿಪಾವನೆ ಅಂಚ ನೆಕ್ಸ್ಟ್ ಒಂಜಿ ಶ್ಲೋಕ ನಮ್ಮಲ್ಪ ರಿಸೈಟ್ ಮನ್ಪುಗ ಅವೇ ಟೈಮ್ ಆಂಡಲ ಒಂಜಿ ಶ್ಲೋಕ ನಮ್ಮ ತೂಕ ಅವೇ 58ನೇ ಶ್ಲೋಕ ದಾದ ಪನ್ಪೇರು ಹಸ್ತೌ ಚ ನಿರಭಿದ್ಯೋತಂ ಬಲಂ ತಥಾ ಸ್ವರಾಟ್ ಪಾದೌ ಚ ನಿರಭಿದ್ಯೇತಾಂ ಗತಿ ತಭ್ಯಾಂ ತಥಾ ಹರಿ. ನಾನು 2 ಸರಿ ಶ್ಲೋಕ ಪನ್ಪೇವೆ ఒక ಮಾತೆಲ್ಲ ನಮ್ಮ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ ಹಸ್ತೌ ಚ ನಿರಭಿದ್ಯೇತಾಂ ಬಲಂ ತಭ್ಯಾಂ ತಥಾ ಸ್ವರಾಟ್ ಪಾದೌ ಚ ನಿರಭಿದ್ಯೇತಾಂ ಗತಿ ತಭ್ಯಾಂ ತಥಾ ಹರಿ. ಹಸ್ತೌ ಚ ನಿರಭಿದ್ಯೇತಾಂ ಬಲಂ ತಭ್ಯಾಂ ತಥಾ ಸ್ವರಾಟ್ ಪಾದೌ ಚ ನಿರಭಿದ್ಯೇತಾಂ ಗತಿ ತಭ್ಯಾಂ ತಥಾ ಹರಿ. ಅವೇ ಹರೇ ಕೃಷ್ಣ ಮಾತೆಲ್ಲ ಶ್ಲೋಕ ಪಲ್ಲೇವೆ. ಹಸ್ತೌ ಚ ಹಸ್ತೌ ಚ ನಿರಭಿದ್ಯೇತಾಂ ಬಲಂ ತಭ್ಯಾಂ ತಥಾ ಸ್ವರಾಟ್ ಪಾದೌ ಚ ನಿರಭಿದ್ಯೇತಾಂ ಗತಿ ತಭ್ಯಾಂ ತಥಾ ಹರಿ. ಹಸ್ತೌ ಹಸ್ತೌ ಅದೇ ನಮಕೇಂದ ಹಸ್ತ ಪಂಡ ಕೈ ಪಾದ ಪಂಡ ಕಾರ್ ಹಸ್ತೌ ರಡ್ಡು ಕೈಕ್ಲು ಚ ಬೊಕ್ಕ ನಿರಭಿದ್ಯೇತಾಂ ಅಭಿವ್ಯಕ್ತಾಂಡ್ ಬಲಂ ಬಲ ತಭ್ಯಾಂ ಐರ್ದು ತಥಾ ಐರ್ದು ಬೊಕ್ಕ ಸ್ವರಾಟ್ ಇಂದ್ರ ಪಾದೌ ರಡ್ಡು ಕಾರುಲು ಚ ಬೊಕ್ಕ ನಿರಭಿದ್ಯೇತಾಂ ಅಭಿವ್ಯಕ್ತಾಂಡ್ ಗತಿ ಚಲನೆ ಪ್ರಕ್ರಿಯೆ ತಭ್ಯಾಂ ಐರ್ದು ತಥಾ ಐರ್ದು ಬೊಕ್ಕ ಹರಿ ಪ್ರಭುವಾಯ್ನ ಹರಿ. ಐದು ಬೊಕ್ಕ ಭಗವಂತನ ವಿಶ್ವರೂಪದ ರಡ್ಡು ಕೈ ವ್ಯಕ್ತಾಂಡಿಗೆ ಐದು ಬೊಕ್ಕ ಇಂಚ ದಾದ ಬತ್ತಂಡು ವಿಶ್ವರೂಪದ ರಡ್ಡು ಕೈ ಬತ್ತನಿಗೆ ಐರ್ದು ವಸ್ತುಲೇನ ಪತ್ತುನ ಬೊಕ್ಕ ಬೂರ್ಪಾವ್ನ ಶಕ್ತಿ ವ್ಯಕ್ತಾಂಡಿಗೆ ಅದೇ ಕೈಟು ಅದೇ ಒಂಜಿ ವಸ್ತುನ ಪತ್ತುನ ಐನ್ ಬೂರ್ಪಾವ್ನ ಶಕ್ತಿ ವ್ಯಕ್ತಾಂಡ್ ಐದು ಬೊಕ್ಕ ಇಂದ್ರ ತೋಜೇರಿಗೆ ಇಂದ್ರ ತುಲೆ ನಮ್ಮ ಕೈ ಕೆಲಸ ಮನ್ಪೊಂಡ ಐಕ್ ಮೈನ್ ಏರು ದೇವತೆ ಮಾತೆಲ್ಲ ಗೊತ್ತು ಬಿಡವೆ ಇಂದ್ರ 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 ಕೈ ಅಂಚಿ ಇಂಚಿ ಪೋಪನೆ ಬೋಡೈನ ವಸ್ತಾಯಿ ಕೆಲಸ ಮನ್ಪವನ ಇಂದ್ರ ತರುವಾಯ ಚಲನ ಪ್ರಕ್ರಿಯೆ ದೊಟ್ಟಿಗೆ ಪಾದ ವ್ಯಕ್ತಾಂಡ್ ಐಡ್ದು ಬೊಕ್ಕ ಪ್ರಭು ವಿಷ್ಣು ಪ್ರಕಟಾಯರು ಇಂದ್ರ ತೋಜರು ಐದು ಬೊಕ್ಕ ಚಲನ ಪ್ರಕ್ರಿಯೆದೊಟ್ಟಿಗೆ ಪಾದೋಲು ವ್ಯಕ್ತಾಂಡ್ ಐದು ಬೊಕ್ಕ ಪ್ರಭು ವಿಷ್ಣು ಪ್ರಕಟ ಆಯ್ರು ಅಂಚದು ಮುಲ್ಪ ಪ್ರಭುಪಾದ ನಮಕ್ ಪನ್ಪೇರು ಅವೇ ನೆಟ್ಟು ನಮ್ಮ ನೆನಪುದಿಯೋಡು ಅವೇ ನಮ್ಮ ಕೈ ಕೆಲಸ ಮನ್ಪೇರೆ ಅಧಿದೇವತೆ ಇಂದ್ರ ಹಸ್ತದ ಅಧಿದೇವತೆ ಇಂದ್ರ ಚಲನದ ಅಧಿದೇವತೆ ದೇವೋತ್ತಮ ಪರಮ ಪುರುಷ ವಿಷ್ಣು ಆದುಲ್ಲೇರು ನಡಪೆರೆ
ಅದೇ ಚಲನೆ ಅದೇ ಆಯ್ತಾ. ಚಲನೆದ ಅಧಿದೇವತೆ ಇರು పరమ పురుష విష్ణు అదులే రంచదు విరాట్ పురుషన పాదులు ತೋಜಿನ ಮಿತ್ತು ವಿಷ್ಣು ಪ್ರಕಟ ಆಯರು ಐನ್ ಮುಲ್ಪ ಪನ್ಪೆರವೆ ಬಾಕಿದ ವಿಷಯ ಮಸ್ತೂನು ನೆಟ್